This program is brought you by Sun Premium Refined Sunflower Oil. Powered by Citadel Developers and Amrut Noni, ಆರೋಗ್ಯದ ಭರವಸೆ. Co sponsored by Janapriya rice, Calci Bright toothpaste and toothbrush, Love Mark beauty soap, Satyanath Stores, Abharana Timeless Jewellery, Bangalore, Aruna Masala, taste and trust since 1980. McCoy, a promise of happiness. Manasa Amusement Park, KT Specialty, Bhargav Enterprises, The Raymond Shop, Shashi Soap, Shashi ಇದ್ದಲ್ಲಿ ಕೊಳೆಯ ಮಾತೆಲ್ಲಿ. Birth Beyond, Unity Hospital, Baby Cop Pravahi Quad, Makeup Partner, B Plus, Wardrobe Partner, Costume Cottage. Mummy mummy ಕೇಳಿ ಇಲ್ಲಿ ಡ್ಯಾನ್ಸ್ ಮಮ್ಮಿ, ಕುಕಿಂಗ್ ಫೈಟಿಂಗ್ ಸೈಡಿಗೆ ಇರ್ಲಿ ಡ್ಯಾನ್ಸ್ ಮಮ್ಮಿ, ಸ್ಮೈಲ್ ಕೊಟ್ಟು ಫೇಸಿನಲ್ಲಿ ಡ್ಯಾನ್ಸ್ ಮಮ್ಮಿ, ಬನ್ನಿ mummy dance mummy, dance mummy, colourful ಸ್ಟೇಜಿನಲ್ಲಿ ನಮ್ಮ ಟಿವಿ ಕ್ರೇಜಿನಲ್ಲಿ ನೀವೇ ನಮ್ಮ ಸ್ಟಾರ್ ಮಮ್ಮಿ, ಬನ್ನಿ mummy dance mummy, dance mummy, dance mummy, dance dance. Well, ಇದು ನಮ್ಮ ಟಿವಿಯ ಒಂದು ವಾಹಿನಿಯಲ್ಲಿ ಪ್ರತಿ ಮನೆಯಲ್ಲೂ ಕೂತ್ಕೊಂಡು ಕಾದು ಕೂತ್ಕೊಂಡು ನೋಡುವಂತಹ ಒಂದು ಕಾರ್ಯಕ್ರಮ. ಬೇರೆ ಯಾವುದೂ ಅಲ್ಲ, Sun Premium Refined Sunflower Oil ಅರ್ಪಿಸುವಂತಹ dance mummy dance season 6, powered by Citadel developers ಹಾಗೆ ಅಮೃತ್ ನೋನಿ. ಈ ಮಮ್ಮೀಸ್ ಅನ್ನ ಜಡ್ಜ್ ಮಾಡಲಿಕ್ಕೆ ನಮ್ಮ ಜೊತೆ ಮೂರು ಎಮಿನೆಂಟ್ ಜಡ್ಜಸ್ ಇದ್ದಾರೆ. ಬಹಳ ಉತ್ತಮವಾದಂತಹ ಕೊರಿಯೋಗ್ರಾಫರ್ಸ್ ಆಗಿರ್ಬೋದು, ಡಾನ್ಸರ್ಸ್ ಆಗಿರ್ಬೋದು, ಅವರವರ ಫೀಲ್ಡಲ್ಲಿ ಒಂದು ಉನ್ನತ ಸ್ಥಾನವನ್ನು ಪಡೆದವರು. So it's my pleasure and privilege to call upon the three judges of Dance Mummy Dance season 6, Pramod Alva, Akriti Shetty and Suraj Sameer. ಈ ಕಾರ್ಯಕ್ರಮದಲ್ಲಿ ಈಗಾಗಲೇ ಹಲವಾರು ತಾಯಂದರು ವೇದಿಕೆ ಮೇಲೆ ಬಂದರು. ಒಂದೊಂದೊಂದೊಂದು ಕ್ಯಾರೆಕ್ಟರ್ನ ಪ್ಲೇ ಮಾಡ್ತಾ ಇದ್ದಾರೆ. ಸೊ ಆ ಸಿನಿಮಾದಲ್ಲಿ ಆ ಕ್ಯಾರೆಕ್ಟರ್ ಪ್ಲೇ ಮಾಡಿರೋ ಕ್ಯಾರೆಕ್ಟರ್ನ ಹಿಡ್ಕೊಂಡು, ಅದೇ ಸಿನಿಮಾದ ಹಾಡುಗಳನ್ನು ಹಿಡ್ಕೊಂಡು ಈ ವೇದಿಕೆ ಮೇಲೆ ಬರೋದು ಅಷ್ಟು ಸುಲಭದ ವಿಚಾರ ಅಲ್ಲ. ಹಾಗಾಗಿ ಎಲ್ಲ ತಾಯಂದರು ಅದ್ಭುತವಾದ ಕೆಲಸವನ್ನು ಮಾಡ್ತಾ ಇದ್ದಾರೆ. ಇದೀಗ ಇನ್ನೊಂದು ತಾಯಿಯನ್ನು ವೇದಿಕೆ ಮೇಲೆ ಸ್ವಾಗತಿಸೋದಕ್ಕೆ ನಾನು ತಯಾರಾಗಿದ್ದೀನಿ. ಈಗಾಗಲೇ ಒಂದು ಸಲ ಮಾಧುರಿ ದೀಕ್ಷಿತ್ ಅವರನ್ನು ಈ ವೇದಿಕೆಯಲ್ಲಿ ನೋಡಿದ್ದೀವಿ. ಇವರು ಕೂಡ ಮಾಧುರಿ ದೀಕ್ಷಿತ್ ಅವರ ಇನ್ನೊಂದು ಸಿನಿಮಾದ ಒಂದು ಕಥೆಯನ್ನ ಹಾಗೆ ಹಾಡುಗಳನ್ನು ಹಿಡ್ಕೊಂಡು ವೇದಿಕೆ ಮೇಲೆ ಬರ್ತಾ ಇದ್ದಾರೆ. Please put your hands together and welcome Chetana on stage. ये कहानी दिया की है और उसके अजंता की। अजंता यानी शामली शहर की अजंता थिएटर। आज दिया अपने अजंता थिएटर से कोसों दूर है, लेकिन इससे जुड़ी हुई यादें उसके दिल के बहुत करीब हैं। यहीं पर उसने नाचना सीखा, उड़ना सीखा और जीना भी सीखा। ओरे पिया है, ओरे पिया, उड़ने लगा क्यों मन बावला रे, आया कहाँ से ये हौसला रे, ओरे पिया, ओरे पिया है। निरे निरे ग ग ग म म म प प प म ग रे सा सा रे रे सा ग ग रे म म ग प प म ग the म नि रे धा the म प the म म the नि the नि the नि the नि the. लेकिन सालों बाद दिया जब वापस लौटी तो उसने पाया कि अजंता थिएटर खंडर बन गई है। नंगे पैरों पे अंगारों चलते रहे, लगता है कि गैरों में मैं पलती रही। हाय, ले चल वहाँ जो मुल्क तेरा है, जाहिल जमाना दुश्मन मेरा है। कुछ लोग अजंता थिएटर को तोड़कर एक आलिशान शॉपिंग मॉल बनाना चाहते हैं, लेकिन दिया ने भी ठान लिया था कि वो ऐसा होने नहीं देगी। उसने मन बना लिया कि वो शामली के लोगों को नृत्य सिखाकर अजंता थिएटर में एक आलिशान शो करके दिखाएगी। छिपी हो ऐसी खूबियाँ, कहीं नरम गरम में थमी हो ऐसी खूबियाँ, कहीं चाल ढाल में दबी हो, कहीं जोश वोश में दिखी हो, कहीं चाल ढाल में दबी हो, कहीं जोश वोश में दिखी ऐसी खूबियाँ। जमाने को विदा कर दे, तुझे सबसे जुदा कर दे। दिखा दे हमें तेरी खूबियाँ, ओ तेरी खूबियाँ, ओ तेरी खूबियाँ, तेरी खूबियाँ। शो मी your जलवा, शो मी your जलवा, शो मी your जलवा, शो मी जलवा। रोक दो ये नाच और निकल जाओ यहाँ से। भूल जाओ कि तुम अजंता थिएटर में कभी शो कर पाओगी। ये शहर और शहर के लोग तुम्हें शो करने नहीं देंगे। देखेंगे इस शहर को भी और इसके लोगों को भी। शो तो मैं करवाऊंगी और इन्हीं लोगों से करवाऊंगी। दिया हार मानने वालों में से नहीं थी। उसने कमर कस ली और आखिर में शामली के लोगों को इकट्ठा करके एक शानदार शो अजंता थिएटर में कर दिखाया। इस तरह दिया ने अजंता थिएटर की खोई हुई शान को फिर से बहाल कर दिया। मेरा झुमका उठा के लाया यार वे, जो गिरा था बरेली के बाजार में। मैं तो ठुमका लगा के शर्मा गई, बोली घूम कर बता दे के मैं आ गई। मुझको लचा के नच ले, आजा नच ले नच ले मेरे यार, तू नच ले झनक झनक झनकार। हो नच ले नच ले मेरे यार, तू नच ले, अब तो लुटा है बाजार। सबको भुला के नच ले, आजा नच ले नच ले मेरे यार, तू नच ले झनक झनक झनकार। हो नच ले नच ले मेरे यार, तू नच ले, अब तो लुटा है बाजार। ಕಲೆ ಅನ್ನೋದಕ್ಕೆ ಯಾವುದೇ ಒಂದು ವಿಚಾರ ಅಡ್ಡ ಬಂದರೂ ಅಥವಾ ಅಡೆತಡೆ ಬಂದರೂ ಕೂಡ ಕಲೆ ಅನ್ನೋದು ನಿಲ್ಲೋದಿಲ್ಲ. ಕಲಾವಿದನ ಒಳಗಿರುವಂತಹ ಒಂದು ಹುಮ್ಮಸ್ಸು ಯಾವತ್ತೂ ಕುಂಗೋದಿಲ್ಲ ಅನ್ನೋದನ್ನು ಈ ವೇದಿಕೆಯಲ್ಲೇ ಮತ್ತೆ ಪ್ರಸ್ತುತಪಡಿಸಿದಂತಹ ಚೇತನ ಅವರಿಗೆ ಜೋರಾದ ಚಪ್ಪಾಳೆ ಬರಬೇಕು. ಬಹುಶಃ ಇವತ್ತು ಮಾಧುರಿ ದೀಕ್ಷಿತ್ ಅವರು ಆಜಾ ನಸ್ಲೆಯಲ್ಲಿ ಏನು ಮಾಡಿದ್ರು ಅನ್ನೋದನ್ನು ಅವರು ಈ ವೇದಿಕೆಯಲ್ಲಿ ನಮ್ಮ ಮುಂದೆ ಪ್ರೆಸೆಂಟ್ ಮಾಡಿದರು. ಬಟ್ ನಿಮ್ಮನ್ನು ನೋಡಬೇಕಂತ ನನಗನ್ಸಿದ್ದು, ಇಲ್ಲಿ ಬರುವಂತಹ ಪ್ರತಿಯೊಬ್ಬ ತಾಯಿ ಕೂಡ ಹೀಗೇನೆ ಅವರು ಬೇರೆ ಬೇರೆ ವಿಚಾರಕ್ಕೋಸ್ಕರ ಆ ಡಾನ್ಸಿಂಗ್ ಜರ್ನಿಯನ್ನು ನಿಲ್ಲಿಸಿರ್ತಾರೆ. ಬಟ್ ಒಂದಲ್ಲ ಒಂದು ಸಲ ನಾನು ವೇದಿಕೆಗೆ ಹೋಗಲೇಬೇಕು ಅನ್ನೋಂಥ ಹುಮ್ಮಸ್ಸಿರುತ್ತೆ. ಆ ಕಲೆ ಅವರೊಳಗೆ ಯಾವತ್ತಿರುತ್ತೆ. ಆ ವೇದಿಕೆಯನ್ನು ನಮ್ಮ ಟಿವಿ ಸೃಷ್ಟಿ ಮಾಡಿಕೊಟ್ಟಾಗ ಅವರು ಕೂಡ ಇದೇ ರೀತಿ ಬಂದು ಆಜಾ ನಚ್ಲೆ ಅಂತ ಹೇಳಿ ಎಲ್ಲರನ್ನೂ ಕುಣಿಸ್ತಾ ಇದ್ದಾರೆ. ನೀವು ಮಾತ್ರ ಕುಣಿದಿಲ್ಲ, ಇಲ್ಲಿ ನಮ್ಮೆಲ್ಲರನ್ನ ಕೂಡ ಡಾನ್ಸ್ ಮಾಡಿಸಿದ್ದೀರಾ. So thank you so much. So ಈ ಒಂದು ವೇದಿಕೆ ಮೇಲೆ ಬರೋದಕ್ಕೆ ನಿಮಗೆ ಸ್ಫೂರ್ತಿ ಏನು ಚೇತನ? ಸ್ಫೂರ್ತಿ ಅಂದರೆ ಒಂದು ನಾನು ಸಣ್ಣ ಇರುವಾಗ ನನ್ನ cousin sister, she's my inspiration. ಅವರದ್ದು ನಾನು ಡಾನ್ಸಸ್ ಎಲ್ಲ ನೋಡಿ ನನಗೆ ಇನ್ಸ್ಪೈರ್ ಆಗಿ ನಾನು ಮತ್ತೆ ನನಗೂ ಡಾನ್ಸ್ ಮಾಡಬೇಕು ಅಂತ. ಆನಂತರ ನನ್ನ ಮಮ್ಮಿ ಡಾನ್ಸ್ ಮಾಡ್ತಾಯಿದ್ರು, ಅಂದರೆ ಹೀಗೆ ನಾರ್ಮಲ್ ಆಗಿ. ಸೊ ಅದರ ಮೇಲೆ ನಾನು ಸಹ ನನಗೆ ಅದು ಇನ್ನೂ ಜಾಸ್ತಿ ಇನ್ಸ್ಪಿರೇಷನ್ ಆಯಿತು. ಸೊ ನಾನು ಅದನ್ನೇ ಕಂಟಿನ್ಯೂ ಮಾಡ್ತಾಯಿದ್ದೆ. ಆನಂತರ ಒಂದು 10 years back ಅಷ್ಟೇ ಬಿಟ್ಟದ್ದು. 10 years back ನೀವು ಡಾನ್ಸನ್ನು ಬಿಟ್ಟಿದ್ದೀರಾ. ಅದಕ್ಕಿಂತ ಮುಂಚೆ ಎಷ್ಟು ಸಮಯ ಡಾನ್ಸ್ ಮಾಡ್ತಾ ಇದ್ರಿ? ನಾನು ಕಂಟಿನ್ಯೂ ಅಂದರೆ ಕ್ಲಾಸಿಕಲ್ ಡಾನ್ಸ್ ಎಲ್ಲ ಮಾಡ್ತಾಯಿದ್ದೆ ಸ್ಕೂಲ್ ಟೈಮಲ್ಲಿ ಎಲ್ಲ. ಸೊ ಅದಾದ ನಂತರ ಸ್ಕೂಲ್ ಟೈಮಲ್ಲಿ ಒಂದು ಹೀಗೆ ಫಿಲ್ಮಿ ಡಾನ್ಸ್ ಹಾಗೆಲ್ಲ ಪರ್ಫಾಮೆನ್ಸ್ ಕೊಟ್ಟಿದ್ದೇನೆ. ಹಾಗೆ ಮತ್ತು ಮ್ಯಾರೇಜ್ ಎಲ್ಲ ಆದ ನಂತರ ಮತ್ತೆ 10 years gap ಕೊಟ್ಟೆ. ಅಂದರೆ ದೊಡ್ಡ ಮಗಳು ಅಷ್ಟು ಡಾನ್ಸಲ್ಲಿ ಇದು ಮಾಡ್ತಿರ್ಲಿಲ್ಲ, ನನಗೆ ಎಲ್ಲ ಮಾಡ್ತಿರ್ಲಿಲ್ಲ. ಸೊ ನಿಮ್ಮ ಮಗಳು ಡಾನ್ಸ್ ಮಾಡೋದಕ್ಕೆ ಅಲೌ ಮಾಡ್ತಾ ಇರಲಿಲ್ಲ? ಇಲ್ಲ, ದೊಡ್ಡವಳು ಮಾಡ್ತಾ ಇರಲಿಲ್ಲ ನನಗೆ. ಅದಕ್ಕೇನಾದರೂ ಕಾರಣ, ರೀಸನ್ಗಳು? ಏನು ಗೊತ್ತಿಲ್ಲ, ಅವಳಿಗಂತೂ ಇಷ್ಟ ಇರಲಿಲ್ಲ. ಅಂದರೆ ನಾನು ಡಾನ್ಸ್ ಒಟ್ಟಾರೆ ಅವಳು ಮಾಡಬೇಕು ಡಾನ್ಸ್. ಅವ್ರು ಡಾನ್ಸ್ ಮಾಡ್ತಾರೆ. ಅವ್ರು ಡಾನ್ಸ್ ಬರ್ಬೇಕು, ನಾನು ಮಾಡಬಾರ್ದು. ಇಲ್ಲಿ ಬಂದಿದ್ದಾರೆ ಅವರು? ಬಂದಿದ್ದಾಳೆ. ಬನ್ನಿ, ಅವ್ರನ್ನ ಸ್ಟೇಜಿಗೆ ಕರೆಯೋಣ ಬನ್ನಿ. ಈಗ ಅವಳೇ ಎನ್ಕರೇಜ್ ಮಾಡ್ತಿದ್ದಾಳೆ. ಅಲ್ಲ, ಇವತ್ತಿನ ಡಾನ್ಸ್ ನೋಡಿದ ಮೇಲೆ ಅವ್ರು ಖಂಡಿತವಾಗ್ಲೂ ಹೇಳ್ತಾರೆ, ಮಮ್ಮಿ ನೀವು ಡಾನ್ಸ್ ಮಾಡಲೇಬೇಕು ಅಂತ, ನೀವು ಡಾನ್ಸ್ನ ನಿಲ್ಲಿಸಬಾರ್ದು ಅಂತ ಅಲ್ವಾ? ಸೊ ಅವ್ರನ್ನ ಸ್ಟೇಜ್ ಮೇಲೆ ಕರೆಯೋಣ. ಏನು ಹೆಸರು ಇಬ್ರು ಪುಟಾಣಿ ಮಗಳನ್ನ ವೇದಿಕೆಗೆ? ನೃತ್ಯ ಅಂತ ಇಟ್ಟಿದ್ದೇವೆ. ಅವರ ಹೆಸರೇ ನೃತ್ಯ ಅಂತ ಇಟ್ಟಿದ್ದೀರಾ. ಸೊ ಅದಕ್ಕೆ ಕಾರಣ ನಿಮಗೆ ಡಾನ್ಸ್ ಅನ್ನೋದು ಅಷ್ಟು ಇಷ್ಟ. ಇಷ್ಟ, ಮತ್ತೆ ಪ್ಲಸ್ ನನ್ನ ಇವರ ಹಸ್ಬೆಂಡ್ ಕೂಡ dance choreographer. Okay, so ಅವರು ಇವತ್ತು ಇಲ್ಲಿ ಬಂದಿದ್ದಾರಾ? ಇದ್ದಾರೆ. ಇಡೀ ಫ್ಯಾಮಿಲಿ ಸ್ಟೇಜಿಗೆ ಲೆಪ್ಪುಗ ಅಂತ ಬಂದಾಗ ಆರ್ ಮಾತ್ರ ಅಲ್ಪ ಕುಲ ಅಂತ ನನ್ನ ಇಯರ್ ಮಾತ್ರ. ಓಕೆ, ಸೊ ಇರೆಗ್ ಡಾನ್ಸ್ ಕೊರಿಯೋಗ್ರಾಫರ್ ಇಯರ್ ಇರ್ ನನ್ನ ಜಾನ್ವಿ ಅಂದ್. Okay, okay, so ಇರೆಗ್ dance ಕಲ್ಪಾರೆ support ಮಸ್ತ್ ಉಂಡು. ಯಾನ್ ಇರ ಮಗಳ ಒಂಚೂರು ಕೇ ನೋಡಿ ದಾಗ್ ಮಮ್ಮಿ ಡಾನ್ಸ್ ಮಲ್ಪರೆ ಬಲ್ಲಿ ಇತ್ತೆ ಎಂಚಾಂಡ್ ಇರೆಗ್ ಡಾನ್ಸ್ ಎಂಚಾಂಡ್ ಸೂಪರ್ ಅಜ್ಜಿ ಡಾನ್ಸ್. ನನ್ನ ಮಮ್ಮಿ ಡಾನ್ಸ್ ಮಲ್ತೊಂದು ಕೊಡದೆ dance mummy dance ಒಂಜಿ ರೌಂಡ್ ಆಂಡ್ ರಡ್ಡು ರೌಂಡ್ ಆಂಡ್ ನಾನು ಐದು ಬೊಕ್ಕ ಸೆಮಿಫಿನಾಲೆ ಐದು ಬೊಕ್ಕ ಫಿನಾಲೆ ಪೋಡೊಂದುಂಡದೆ. Very good. So ಈ ಬಾಲ್ಯದ ಪುದರ್ ಲಿತಾನ್ಶಿ. ಓಕೆ, ಸೊ ಇರ್ನ ಡಾನ್ಸ್ ನಮ್ಮ ತುಯ್ಯ ಬಾರಿ ಪೊರ್ಲು ಡಾನ್ಸ್ ಮಲ್ತಾರೆ. ಅಂಚ ಅದು ಎಂಕ್ಲೇಗ್ ಎಂಕಂತೂ ಖಂಡಿತವಾದ ಮಸ್ತ್ ಖುಷಿ ಏನಂಚಿನವು at the end ಎಂಕೆ ನಲಿಪೋಡು ಅಂಡ್ ಇರ್ ನಲಿಪ್ನಾಗ ನಮ್ಮ ಜಡ್ಜಸ್ಲ ಅವೇ ಫೀಲ್ಡ್ ಉಲ್ಲೇರಂದು ಯಾನ್ ಎನ್ನುವೆ. So I go to the judges ನಾವು. ಸೂರಜ್ ಸರ್, ಆಜ ನಚ್ಲೆ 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 ಬಂದು ಮಾತರೆಲ್ಲ ಆರು ಲೆತ್ತದ ಲೆತ್ತದ ನಲ್ತೇರು. ಸೊ ಈ ಪರ್ಫಾರ್ಮೆನ್ಸ್ ಬಗ್ಗೆ ಇರ್ನ ಒಂಜಿ ಕಮೆಂಟ್ಸ್ ದಾದೆ. Hi Chetana. Hello sir. First of all ಎಂಗ್ ಖುಷಿ ಅಂಡು ಈ ಒಂಜಿ ಡಾಟರ್ಗೆ ನೃತ್ಯ ಅಂದೆ ಪುದರ್ದಿತ್ತರ್. Very rare, unique and ಡಾನ್ಸ್ಗೆ ಏತ್ ಅಡ್ಮೈರ್ ಮನ್ಪುರಂದ ಅಲ್ಪ ಗೊತ್ತಪ್ಪ. I am very happy for that. Husband ಕಾರಣ ಡೆಡಿಕೇಟ್ ಮಲ್ಪ ಮಲ್ತಿನ ಕಮೆಂಟ್ ಮಲ್ತಿನ. ಸೂಪರ್. ಇರ್ನ ಡಾನ್ಸ್ ಎಂಕ್ ಮಸ್ತ್ ಖುಷಿಯಿಂದ ಅದ್ಕೊಂಡ ಒಂಜಿ ಡಾನ್ಸ್ ಅರ್ಥ ಇರೋಗೋಸ್ಕರ you had an background script narrations. ಒಂದು ಸ್ಕ್ರಿಪ್ಟ್ ಮಂದಿತ್ತಲ್ಲ ಐಟ್ ನರೇಟ್ ಆವೊಂದಿತ್ತುಂಡು ಫುಲ್ ಸ್ಟೋರಿ ಇಂಚಿಂಚ ನೆಕ್ಸ್ಟ್ ಇಂಚಿಂಚ ಆಪುಂಡು ದಾಯಿ ಇಂದು ಚೇಂಜ್ ಆವೊಂದುಂಡು ಮಾತ ಐಕ್ ತಕ್ಕ ಬ್ಯಾಕ್ ಡ್ರಾಪ್ ಪಾಡ್ದು ನಿಕುಲ ಇಡೀ ಎನ್ವೈರ್ಮೆಂಟ್ ನೋರ ಸ್ಯಾಡ್ ಸಿಚುವೇಶನ್ ಅನಗ ಅಜಂತ ಅಲ್ತ ಸೆಟಪ್ ಎಂಚೊಪ್ಪುಂಡು ಅವೇನು ತೋಷ್ಪದರು ಅವು ಪೂರ the credit goes to your choreographer. Thank you so much Janvi. Thank you. So ಜಾನ್ವಿನ್ಲ ಒಂಚೂರು ಸ್ಟೇಜಿಗೆ ಲೆತ್ತೊಂದುಲ್ಲ ಕೊರಿಯೋಗ್ರಾಫರ್ ಜಾನ್ವಿಲ ಬರೋಡು. ಆ್ಯಕ್ಚುಲಿ ನಿಕುಲೇರ್ಲ ಅಬ್ಸರ್ವ್ ಮಲ್ತಜಾರು ಬಟ್ ಯಾನ್ ಅಬ್ಸರ್ವ್ ಮಲ್ತೊಂದಿತ್ತೆ ಖಾಲಿ ಚೇತನ ಮಾತ್ರ ಡಾನ್ಸ್ ಮಂತಿನತ್ತೆ. ಓಕೆ, ಈ ಕರ್ಟನ್ ಪಿರ ಒಂತದ್ದು ಜಾನ್ವಿಲ ಹಿಡಿದು ಜಾಸ್ತಿ ನಲ್ತೊಂದಿತ್ತೀರ ಮುಲ್ಪ. Janvi, very good performance from you, very good choreography. Thank you so much sir. And ನನೊಂಜಿ ಎಂಕ್ ದಾದ ಇಷ್ಟ ಅನ್ಪಂಡ costume change over that is also very very nice. Thank you so much. And overall ಇರ್ನ effort ಇನ್ನು ಡೆತ್ ತೋಜುಂಡು ಚೇತನ, ಇರ್ನ effort ಮಸ್ತ್ ಡೆತ್ ತೋಜುಂಡು. And as a dancer ಅದು ಒಂಜಿ ಕ್ಯಾರೆಕ್ಟರ್ನ ಪೋರ್ಟ್ರೇ ಮಂತ್ನ that Madhuri ದೀಕ್ಷಿನ ಆಲ್ಮೋಸ್ಟ್ ಈ ರೀಚ್ ಮಂದರ್ ಅಡೆ ಮಾಧುರಿ ದೀಕ್ಷಿತ್ ಮುಟ್ಟ. That is very very important. Almost the body language expressions ಪೂರ ಕಾಸ್ಟ್ಯೂಮ್ಲ. And I think we three judges decided that you deserve an golden buzzer for the next time. Actually ಆರ್ಲ ಕಾತೊಂದಿತ್ತೀರ ಎಕಡೆ ದಿಂಚತೆ expect ಮಲ್ತಿತ್ತರ golden buzzer ತಿಕ್ಕೊಂಡೊಂದು. ಬೋಡೆ ಬಂದಿತ್ತೇನೆ ಇನಿ ಒಂಜಿ ವೇಳೆ golden buzzer ನಿಕುಲ್ ಮಿನಿ ಒತ್ತು ಜರ್ ಆರ್ ಜುಟ್ಟುನು ಪೂರ ಗಿರ್ತುಡೋದಾತಾರ್ನ ಪೂರ ಆ ಗಡ್ಡಲ್ನ ಬತ್ತದ ಜುಟ್ಟುಲ್ನ ಬತ್ತದ ಇಡೀ ಗಿರ್ತಬಾರ್ದು ರವೇನ್ ಮಾತ್ರ golden buzzer board ಒಂದಿತ್ತು. So finally golden buzzer ಸಿಕ್ಕಿದೆ, ಚಪ್ಪಾಳೆ ಬರಲಿ. Congratulations ಚೇತನ. ಗೋಲ್ಡನ್ ಬಜಾರ್ ಎಂಕಲ ಕೈತಿದ್ವಿ ನಿಕುಲ್ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊಂಡ definitely we will give you the golden buzzer. Next ಕೊರಿಯೋಗ್ರಾಫರ್ಗೆ ಕೊರ್ಪ plus ನನ್ನ ಹಸ್ಬೆಂಡ್ ಆದ ಒಂದು back ground settings ಪೂರ ಬೊಕ ಎನ್ನ family full cousins ಪೂರ ಅಕಲ್ ಮೂಲೆ ಎತ್ತೇರು ಎನ್ನ ಬ್ರದರ್ ಗೊತ್ತಾಪುಂಡು ಇನ್ನ ಜಾಯ್ ಏತುಂಡು ಫುಲ್ ಎಮೋಷನಲ್ ಆವೊಂದುಲ್ಲ. ಎಸ್, ಬಟ್ ಯಾನ್ ದಾದ ಪನ್ಪೆ ಪಂಡ in case next round ಉಡ್ಲ ಇರೆಗ್ ಒಂಜಿ golden buzzer board ಒಂದಾಂಡ ಎನ್ನೊಂಜಿ tip ದಾದ ಪಂಡ ಎನರ್ಜಿನ ಸಸ್ಟೈನ್ ಮನ್ಪ್ಲೆ, full energy sustain ಮನ್ಪ್ಲೆ. ದಾಪಂಡ competition ಮಸ್ತ್ ಟಫ್ ಉಂಡು. ನಿಕುಲು ಮೇ ಬಿ ನಿಕಲ ಡಾನ್ಸ್ ತೂವೊಂದುಪ್ಪರ್, ಎಂಕುಲು over all dance ತೂವೊಂದುಲ್ಲ. ಇತ್ತ may be 20+ contestant ಉಲ್ಲೆರ್, ನಮ್ಮ 25+ ಉಲ್ಲೆರ್. ಸೊ ಐಗೋಸ್ಕರ so all the very best. Thank you so much. Thank you, thank you. Right, Adviti Shetty ಎಂಚಾಣ್ ನಮ್ಮ ಆಜಾ ನಚ್ಲೇದಿ ಒಂಜಿ performance. Chetana, congratulations. Thank you so much. Bazaar golden bazaar ತಿಕ್ಕೊಂಡು. Thank you. ಎಂಕ್ first of all ಓರೆಪಿಯಾ song ಮಸ್ತ್ Special ದಾಯಪಂಡ ಯಾನೆನ್ನ twin sister ಅಶ್ವಿತಿನೊಟ್ಟಿಗೆ ಮಸ್ತ್ ಶೋಸ್ ಮಂದ ಓರೆಪಿಯ, ಎಸ್ಪೆಷಲಿ ಆ ಸಾಂಗ್ಗೆ. ಎಂಕ್ಲೆನ ರಡ್ಡ್ ಜನತ ಯುನೀಕ್ ಫೇಮಸ್ ಆತಿನ ಅಂಚಿನ ಸೀಕ್ವೆನ್ಸ್ ಅವು. ಐನ್ ವಾಪಸ್ ಸ್ಟೇಜ್ ತೂನಾಗ ಎಂಕ್ ಆ್ಯಕ್ಚುಲಿ ಎಂಕ್ ಅಲ್ಲಿ ಮಸ್ತ್ ಮಿಸ್ ಆವೊಂದಿತ್ತಲ್ಲ ಈ ಮೂಮೆಂಟ್. ಆ್ಯಂಡ್ ಯಾನಿರ್ನ ಡಾನ್ಸ್ ಬಗ್ಗೆ ಪನೋಣ, ಫಸ್ಟ್ ಯಾನಿರ್ನ ಕೊರಿಯೋಗ್ರಫರ್ ನಡೆ ಪೋಪೆ. ಜಾನ್ವಿ, amazing. Thank you so much, ma'am. Thank you. ಒಂಜಿ ಸ್ಟೋರಿ ಟೆಲ್ಲಿಂಗ್ ಉಪ್ಪುನಾಗ ಒಂಜಿ ಗ್ರೇಸ್ ಉಪ್ಪುನಂಚಿನ ಪರ್ಫಾರ್ಮೆನ್ಸ್ಗೆ neatness is very very important. ಮಸ್ತ್ ಜನ ಒಂದೆರಡು ದುಂಬ್ ಬತ್ತೆರ್, ಕಾಸ್ಟ್ಯೂಮ್ಸ್ ಚೇಂಜ್ ಮಂತೊಂದಿತ್ತೆರ್ for the sequence, but Chetana ಮಂತಿನ sequence ಮೂಜಿ ಡಿಫ್ರೆಂಟ್ ಕಾಸ್ಟ್ಯೂಮ್ಸ್ ಇತ್ತನಲ್ಲ ಓಲ್ಲ ಎಂಕ್ಲೆಗ್ R costume change ಮಂತೊಂದುಲ್ಲೇರೆಲ್ಲ ಗೊತ್ತಾಗ್ತಿಜಿ, R ಬನ್ನಾಗ ಆ ಕ್ಲಮ್ಸಿನೆಸ್ಲ ಫೀಲ್ ಆತಿಜಿ. It just went so smooth. Thank you so much. Very very important. Thank you. And coming to Chetana for the dance part, obviously backdrop is husband, he has also done a fabulous job. ಅಪ್ಪಣ ಅವುಲ ಮಸ್ತ್ important ಆಪುಂಡು. ಕೆಲವರು ಎನ್ವೇರು YONO back drop ದಾದ ಇರುಂಡು, but it really makes a lot of impact ಎಂಕ್ಲೆ ಮೂಲು ಕುಲ್ದು ತೂನಾಗ. And your dance ಇರ್ ನಾವು ಸ್ಟಾರ್ಟಿಂಗ್ ಇರ್ದಿಂಚೆ ಒಂಜಿ ನೀಟ್ನೆಸ್ ಇತ್ತುಂಡು. You are finishing each and every step. ಎಂಕ್ ಅವು ಯಾನ್ ಫಸ್ಟ್ ತೂಪುನೇ ಅವು as a judge, because I think as a dancer ಓವೇ step ನಮ್ಮ ಕೊರಿಯೋಗ್ರಫರ್ ಪಂದಿತ್ತೆ ಆ ಬೀಟ್ಸ್ಗ ಲಿರಿಕ್ಸ್ಗ we should complete it. So I ನೀರ್ ಮಂತರು. And congratulations, and we expect more from you. ನನ್ನಲ್ಲ full ಮುಟ್ಟ ಎನರ್ಜಿ ಪೋಡು, ಲಾಸ್ಟ್ಗೆ ಒಂಚೂರು ಎನರ್ಜಿ ಕಮ್ಮಿ ಆಂಡ್, ಬಟ್ ಈರವು ಇರ್ನ ಸ್ಟೆಪ್ ಆ ಗ್ರೇಸ್ ಇತ್ತಿನ ಅದು it was good. So keep it up, all the best. And adding to this, Janvi ಎಂಕುಲ್ few choreographers ಕುಡ್ಲಡ್ lady choreographers ಉಲ್ಲೆರ್. I want to ಇರ್ನ ಇತ್ತೆ ಸ್ಟಾರ್ಟಿಂಗ್ ಎಂಕುಲ್ ತೂವೊಂದುಲ್ಲ choreography levels, so want to see you in a higher level as a one girl choreographer in Mangalore. Lovely, lovely comments. Lovely. All the best. Thank story telling ಬಗ್ಗೆ ಮಾತಾಡ್ತಾ ಇದ್ವಿ. ಅದ್ವಿತಿ ಅವರು ಹೇಳಿದ್ರು ತುಂಬ ಚೆನ್ನಾಗಿ story ಟೆಲ್ಲಿಂಗ್ನ ಈ ವೇದಿಕೆಯಲ್ಲಿ ಅವರು ತೋರಿಸಿದ್ರು ಅಂತ. ಸ್ಟೋರಿ ಟೆಲ್ಲಿಂಗ್ಗೆ ಒಂದು ಹೆಸರುವಾಸಿಯಾಗಿರುವಂಥ ಒಂದು ಕೊರಿಯೋಗ್ರಾಫರ್ ಇದ್ದರೆ ಅದು ನಮ್ಮ ಪ್ರಮೋದ್ ಸರ್. ರಾಮಾಯಣ ಆಗಿರ್ಬೋದು, ಮಹಾಭಾರತ ಆಗಿರ್ಬೋದು, ಅಥವಾ ಪುರಾಣದಲ್ಲಿ ಬರುವ ಯಾವುದೋ ಕತೆ ಅಷ್ಟು ಮಾತ್ರ ಅಲ್ಲ, ಯಾವುದೋ ಒಂದು ಕ್ಯಾರೆಕ್ಟರ್ನ ತೋರಿಸ್ಬೇಕು ಅಂತಂದರೆ ಅಚ್ಚುಕಟ್ಟಾಗಿ ಯಾವುದೇ ಡೈಲಾಗ್ ಇಲ್ಲದೆ ಬರೀ ಒಂದು ಸೌಂಡ್ನ ಮುಖಾಂತರ ಅದನ್ನು ವೇದಿಕೆ ಮೇಲೆ ಪ್ರಸ್ತುತಪಡಿಸುವಂಥ ಒಬ್ಬ ಮೇರು ಕೊರಿಯೋಗ್ರಾಫರ್ ಪ್ರಮೋದ್ ಸರ್. ಈ ಸ್ಟೋರಿ ಟೆಲ್ಲಿಂಗ್ ಗೆಂಚಾನ್ ಈ ಸ್ಟೋರಿ ಟೆಲ್ಲಿಂಗಿಗೆ first of all ಎಂಕೊಂಜಿ thank you, thank you so much. Already ಪೂ ರಡ್ಡ್ ಜಡ್ಜಸ್ನ ಎಂಕ್ ದಾದ ಪೂರ ಪನ್ಯರ್ ನಾನು ಪೂರ ಪಂಡದಾಂಡ್. So very beautiful ಒಂಜಿ voice over complete ಆ ವಾಯ್ಸ್ ಓವರ್ ನಿಕ್ಲೆ ಎಂಕ್ಲಿನ ಇನ್ವಾಲ್ವ್ ಮಲ್ತಾರ ಹೊರ ಎಂಕ್ಲಿಗೆ ಅಜಂತಕ್ಕೆ ಪೋಯಿನಂಚೆ ನಾನು ಇಮಿಡಿಯೇಟ್ಲಿ ಆ ಅಜಂತ ಚೇಂಜ್ ಆವೊಂದು ಬನ್ನಾಗ ಹೊರ ಎಂಕ್ಲಿಗೆ ಆ ಇಮೋಷನ್ಸ್ ಮೂಜಿದಲ್ಲ ಹೊರರೆ ಎಂಕ್ಲು ಶಾಕ್ ಆಯ. ಒಂಜಿ ಪ್ರಾಪ್ನು ಈ ಲೆವೆಲ್ಲ ಯೂಸ್ ಮಲ್ಪೊಲಿ ಬಂದು ಒಂಜಿ ಪ್ರಾಪ್ನು ರಡ್ಡು ವೇಟ್ ನಿಕಲ್ ಸ್ಟೋರಿ ತೋಚ್ಪಾಯರ್. ಒಂಜಿ ಪ್ರೆಸೆಂಟ್ ಉಪ್ಪುನಾಗ ಇದು ಬಕ ಹಿಸ್ಟ್ರಿ ಡೆಂಚ ಆಂಡ್ ಅವು ಪರತ್ ಅದೊಂದು ಆಂಡ್ again she is coming and ಎನ್ನ ಗುರುಗು ಗುರುದಕ್ಷಿಣ ಕೊರಡು ಪಂದು ಆಲ್ ದಿಯಾ ಕ್ಯಾರೆಕ್ಟರ್. ಸೊ ಆರು ಬತ್ತದ ಇನ್ನು ಕಂಟಿನ್ಯೂ ಮಲ್ಪೇರ್ ಬಕ್ಕ ಒಂಜಿ ಭಾರಿ ಶೋಕ್ದ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರ್ದು ಆರ ಅಜಂತ ಆರ್ ಕಲ್ತದಿನ ಪ್ಲೇಸ್ಗೆ ಆ ರೆಸ್ಪೆಕ್ಟ್ ಕೊರ್ದು ಆ್ಯಂಡ್ ಡಿಸ್ಟ್ರಾಯ್ ಮಲ್ಪ ಅಂದೆ ನಾನು ಚೆಂತುಪ್ಪೇರು. ಒಂದೊಂಜಿ ಆ್ಯಕ್ಚುಲಿ ಒಂಜಿ ಡಾನ್ಸರ್ನೇ ಒಂಜಿ ಕತೆ. ಸೊ ಆ ಒಂಜಿ ಪ್ರತಿಯೊಂಜಿ ಡಾನ್ಸರ್ಸ್ ಫೀಲ್ ಮಲ್ಪೆ ಈ ಸ್ಟೋರಿನ. So Janvi, you did a fantastic. Sir, thank you so much. ಯಾನ್ ಈ ಟೈಮ್ ಎನ್ನ ಡ್ಯಾಡಿ ಬೊಕ ಅಕ್ಕಗೆ thanks ಪನೋಡೆ, because entire dialogues ಪೂರ ದಾದ ತೂಯರ್ ಎನ್ನ ಡ್ಯಾಡಿಯೇ ಬರೆತೀನಿ ಆ್ಯಕ್ಚುಲಿ. ಎಂಕುಲ್ ಜಸ್ಟ್ ಅರಿಗೊಂಜಿ ಐಡಿಯಾ ಕೊರಿಯಾ. ಸೊ ಹಿಂದಿಡ್ ಆರೇ ಡೈಲಾಗ್ಸ್ ಬರೆದು ಅಕ್ಕ ಎನ್ನ ವಾಯ್ಸ್ ಓವರ್ ಕೊರ್ನಿ. ಅಕ್ಕ ಬೈದೇರೆ, ಅಕ್ಕ is not A small. ಅಕ್ಕ ಬೈದೇರು, ಅಕ್ಕ ಬೈದೇರು, ಯಾಕಂದ್ರೆ ವಾಯ್ಸ್ ಕೇನ್ನಗನೇ ಗೊತ್ತಾಂಡ ಅಕ್ಕ ಬೈದೇರೆ ಎಂದೆ. ಒಂದು ಮತ್ತೆ ಕಥದ ಹೀರೋಯಿನ್ ಶೈಲಶ್ರೀ ಓಲಿತ್ತು ನನ್ನ ದಯಮಾಡ್ತದೆ ಸ್ಟೇಜಿಗೆ ಬರೋಡು. ಜಾನ್ವೀರ್ನ ಡ್ಯಾಡಿಲೊಲ್ಲೆರೆ sir, call both of them. ದಯಮಾಡ್ತದೆ ಈರ್ಲ ಸ್ಟೇಜಿಗೆ ಬರೋಡು ಒಂದು ಎರಡು ರಿಕ್ವೆಸ್ಟ್ ಮಾಡ್ತಂದುಲ್ಲೆ. And adding to this, ಈ ಪರ್ಫಾರ್ಮೆನ್ಸ್ಗೆ ನಮ್ಮ technical team the lighting works ಮಸ್ತ್ super, specially for the last song. Very good work from the lightings. ಒಂದು ಮೊಟ್ಟೆಯ ಕತೆ ಸಿನಿಮಾ ಮುಖಾಂತರ ಎಲ್ಲರ ಮನಸ್ಸನ್ನು ಗೆದ್ದು, ಅಷ್ಟು ಮಾತ್ರ ಅಲ್ಲ ಇನ್ನಷ್ಟು ಸಿನಿಮಾಗಳು ಬರೋದಕ್ಕೆ ಕಾಯ್ತಾ ಇದೆ ಕೂಡ. ಶೈಲಶ್ರೀ ಮುಲ್ಕಿ ಅವ್ರನ್ನ ನಾವು ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ವಿ. ಹಾಗೆ thank you, thank you. ನಿಮ್ಮ ಇಡೀ ಕುಟುಂಬವನ್ನು ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ವಿ. ಸರ್ ಬನ್ನಿ, ನೀವು ಸೆಂಟರ್ ಸ್ಟೇಜ್ನ ತಗೋಬೇಕು. ಯಾಕಂತ ಹೇಳಿದ್ರೆ ಇಡೀ ಈ ಪರ್ಫಾರ್ಮೆನ್ಸಲ್ಲಿ ಅವ್ರದ್ದು ಎಷ್ಟು ಕಾಂಟ್ರಿಬ್ಯೂಷನ್ ಇದೆಯೋ, ಜಾನ್ವಿ ಅವ್ರದ್ದು ಎಷ್ಟು ಕಾಂಟ್ರಿಬ್ಯೂಷನ್ ಇದೆಯೋ, ಬಹುಶಃ ಆ ಕತೆ ಒಂದು ಇಲ್ಲದೆ ಇಡ್ತಾ ಇದ್ದಿದ್ರೆ ಅಥವಾ ಡೈಲಾಗ್ಗಳು ಇಲ್ಲದೆ ಇಡ್ತಾ ಇದ್ದಿದ್ರೆ ಏನೋ ಒಂದು ಮಿಸ್ಸಿಂಗ್ ಆಗ್ತಾ ಇತ್ತು ಇದರಲ್ಲಿ. So I think ಇವ್ರಿಗೆ ಒಂದು ಜೋರಾದ ಚಪ್ಪಾಳೆ ಬರಬೇಕು. ಹೇಳಿ ಸರ್, ನಿಮ್ಮ ಇಬ್ಬರು ಮಕ್ಕಳು ಕೂಡ ಅವರ ಕಲಾಕ್ಷೇತ್ರದಲ್ಲಿ ಉತ್ತುಂಗಕ್ಕೆ ಏರ್ತಾ ಇದ್ದಾರೆ, ಇನ್ನಷ್ಟು ಉತ್ತುಂಗಕ್ಕೆ ಏರ್ತಾರೆ. ನೀವು ಈ ಪರ್ಫಾರ್ಮೆನ್ಸ್ ಬಗ್ಗೆ ಅಥವಾ ಇದರ ಜೊತೆಗೆ ಒಂದು ನಿಮ್ಮ ಕಾಂಟ್ರಿಬ್ಯೂಷನ್ ಏನಿದೆ, ಇದ್ರ ಬಗ್ಗೆ ಏನು ಹೇಳೋಕೆ ಇಷ್ಟಪಡ್ತೀರಿ? ಯಾನ್ ತುಳುಟು ಪಾತೆರ್ವೆ. ಪಾತೆರ್ಲೆ ಸರ್. ಸೊ ಎಂಕಲೆ ಫ್ಯಾಮಿಲಿ ಫ್ರೆಂಡ್ ಮಕ್ಕಳು ಬಾರಿ ಕ್ಲೋಸ್. ಮೇರ್ನ ಅಮ್ಮ ರೋಷನ್ ನಮ್ಮ ಬಾರಿ ಎಂಕ್ಲೆಗ್ ಕ್ಲೋಸ್, ಮಸ್ತ್ ಬಂದ ಮಸ್ತ್ ಕ್ಲೋಸ್. ಅಂಚ ಮೊಕ್ಕಲ ಎಂಕಲೆ ಫ್ಯಾಮಿಲಿ ಫ್ರೆಂಡ್ ಮುರನಿ ಮೊಕ್ಕಲ ಕೊರಿಯೋಗ್ರಾಫರ್ ವಲ್ತೊಂದಿತ್ತೇರು. ಸೊ ಯಾನ್ ಕೇನೊಂದಿತ್ತೆ ಸ್ಕ್ರಿಪ್ಟ್ ಉಂಡು, ಸ್ಕ್ರಿಪ್ಟ್ ಉಂಡು ಐಕ್ ಜಾನಿಗೆ ಪನ್ನೊಂದಿತ್ತು ಯಾನ್ ಸ್ಟೆಪ್ಸ್ ಪಾಡೊಂದುಲ್ಲೆ ಮೂಜಿ ಡಾನ್ಸ್ ಸಿಲೆಕ್ಟ್ ವಲ್ದಾನ್ ಯಾನ್ ಪಂಡ ಉಂದೇಟಿ most important script. So ಸ್ಕ್ರಿಪ್ಟಿಗೆ ಎಂಕಲ್ ಬೊಕ್ಕ ಕೆಲಸ ವಲ್ತೀನಿ. So I wrote the script ಬೊಕ್ಕ ಶೈಲು ಉಲ್ಲೋಲು ಅಲ್ಲಿ voice voice over ಬೊಕ್ಕ ಹಿಂಗೆ ಮಸ್ತ್ ಖುಷಿ ಆಯ್ತು ಪನ್ನಾಗ she is not keeping well. ಕೋಡೆ ಮುರಾನಿ ಪೂರ ಬರ್ಸ ಬರ್ತದೆ, ಸಿಕೆ ಬರ್ಸ ಸಿಕೆ ಬರ್ಸ ಬಂದದ್ದು ಸೀತೋಟು ಅಲ್ಲಿಗೆ ಬ್ರೀದಿಂಗ್ ಪ್ರಾಬ್ಲಮ್ ಇತ್ತು. But I was so amazed with our performance. ಅದೇಗಾದ್ರೆ script ಏತ್ಲ ಎಡ್ಡಪ್ಪು, dialogues ಏತ್ಲ ಎಡ್ಡಪ್ಪು, choreography set ದಿನ ಏತ್ಲ ಎಡ್ಡಪ್ಪು, but performance has to be done by the performer. So she did amazingly well and I was so surprised. Last time ಯಾನ್ round audition ರೌಂಡ್ಗೆ ಆಮ್ ಬತ್ತಿತ್ತು ಜದಗಲ golden buzzer judges ನಕಲ್ ಕೊಡ್ತೇರು ಖುಷಿ ಅದು. And sir ಇನಿ commented ಯಾನ್ ಪಣ್ಣೆ first the script ಆ narration ಆತ ಲಾಯ್ಕ್ ಇರ್ ಬರೆತಾರೆ ಇಡೀ ಮೂವಿನ 5 ಮಿನಿಟ್ಸ್ ಇರ್ ಬರೆದು ತೊಷ್ಪದ. ಸೊ ಸ್ಟೋರಿ ಮಸ್ತ್ ಸ್ಟ್ರಾಂಗ್ ಇತ್ತು ಆಯ್ತು. S super. And ಯಾನ್ ಇನ್ನ ಫೇಸ್ಬುಕ್ ಪೇಜ್ ಇತ್ತುಲ್ಲ ಇರ್ ಮಸ್ತ್ ಕ್ರಿಟಿಕ್ಸ್ ಬರೆಂದು ಬುಕ್ಸ್ the ಬಗ್ಗೆ ಮೂವಿದ ಬಗ್ಗೆ. So you are an good critics, ಯಾನ್ ಇರನ್ ಫಾಲೋ ಮಂತೊಂದುಲ್ಲ Facebook. Very good, very good. Thank you. Shailashree Shailu Shailu ಈತೊಂಜಿ star ಪದ್ಯ ಪಾಡ ಶೈಲು, ಅರೆ ಶೈಲು ಏನಾದ್ರೂ ಹೇಳು. ಈತೊಂಜಿ ಫೇಮಸ್ ಆಯ್ನ ಆಕ್ಟ್ರೆಸ್, ಒಂಜಿ ಮೆಗ್ದಿಗೆ ಸಪೋರ್ಟ್ ಮಲ್ಪೆರ ಬೈದೇರ್ ಪಂಡ ಒಂಜಿ very well known face, ಒಂಜಿ ಸಿಸ್ಟರ್ಗೆ ಸಪೋರ್ಟ್ ಮಲ್ತೆ ಬಂದ. It's a great thing Shailu. Thank you, thank you sir. ಸುರುಕಾದ ಸೂರಜ್ ಸನಿಲ್ ಸರ್ಗೆ ನಮಸ್ತೆ, ಮ್ಯಾಮ್ ನಮಸ್ತೆ, ಆ್ಯಂಡ್ ಎನ್ನ ಮೋಕೆದ ಪ್ರಮೋದ್ ಆಳ್ವ ಸರ್ಗೆ ನಮಸ್ತೆ, Soujanya Hegde ma'am and R J Anuraga dear friend, thank you so much. ಎನ್ನ ಸೇವೆ ಮಸ್ತ್ ಎಲ್ಲೇ ಸರ್, ಖಾಲಿ ಒಂಜಿ ವಾಯ್ಸ್ ಓವರ್ ಕೊರ್ರೆತ್ತಂಡು. ಸೂರಜ್ ಸರ್ ಪಳ್ನಾಕ ಎನ್ನ ಮೆಗ್ದಿನ ಒಂದು ಪಂಡ, she just a budding choreographer. ಅಂಚ ಒಂಜಿ ಸಪೋರ್ಟ್ಗೆ ಉಪ್ಪಡ್ ಬಂದು ಯಾಲ್ನ ಬತ್ತೆ ಮಾತ್ರ ನಿಖಲ ಕೈಂಡ್ ವರ್ಡ್ಸ್, ನಿಖಲ ಮಸ್ತ್ ಒಂಜಿ ದಾದಾ ಮಾತ ಫೀಡ್ಬ್ಯಾಕ್ ಕೊರಿಯರ್ ಮಸ್ತ್ ಖುಷಿ and sir. Thank you so much. It is really humbling and really honouring. Thank you. Shailu ಇರ್ ಪಂಡರ್ ಮಸ್ತ್ ಎಲ್ಲಿಯ ಬೇಲೆ ಎಂದು as an artist ಹೆಂಗೆ ಗೊತ್ತು ಡಬ್ಬಿಂಗ್ ಎಂಚ ಅಂದು. Please do not tell it simple. Acting ಏರೆಗ್ಲ ಏತ್ಲಾ ಮನ್ಪೋಲಿ, ಬಟ್ ನಾವು ಸ್ಕ್ರೀನ್ it ಬಂದಾಗ ವಾಯ್ಸ್ ಎಂಚ ಕೊರ್ಪ, that is the most important thing. So in the voice it added on to what sir has written. Thank you, thank you so much. ಅಯ್ಯೋ ಹೆಂಗ್ ಮಸ್ತ್ ಹೆಂಗ್ ಬುಲ್ಪೆರ ಬರೊಂದುಂಡಿದ್ದೆ, ಮಸ್ತ್ ಇಮೋಷನಲ್ ಆಯ್ತು. ಅದು ಬುಲ್ಪು ನಾನು ಬುಲ್ಪುಲಿ ಮಲ್ಲೇಜಿ ಬುಲ್ತು ದಯಬೊಕ್ಕ ಕೂಡ ಬೊಕ್ಕ ಪೋಯ್ ಬೊಕ್ಕ ತೆಲಿ ಕೊಂಡು ಕೂಡ ಅವ್ರು ಹೇಳಿದ್ರು ಒಂದು ಮಾತು, ಸಣ್ಣ ಎಲಿಮೆಂಟ್ ನಿಮ್ಮದು ಅಂತ. ಆ ಸಣ್ಣ ಎಲಿಮೆಂಟ್ ಇಲ್ಲದೇ ಇದ್ರೂ ಕೂಡ ತುಂಬ ದೊಡ್ಡ ಡಿಫ್ರೆನ್ಸ್ ಮಾಡ್ತಾ ಇತ್ತು. ಸೊ ಹಾಗಾಗಿ ಇಲ್ಲಿ ಯಾವುದು ಕೂಡ ಸಣ್ಣದಲ್ಲ. ಇಲ್ಲಿ ಆಗ್ಲಿಂದನೂ ಹೇಳ್ತಾ ಇದ್ದೀವಿ, ಇದರ ಹೆಸರು dance mummy dance, but ಇದು ಇಡೀ ಕುಟುಂಬ ಸೇರಿ ಆಗುವಂತಹ ಕಾರ್ಯಕ್ರಮ, ಇಡೀ ಕುಟುಂಬ ಸೇರಿ ನೋಡುವಂತಹ ಕಾರ್ಯಕ್ರಮ. And you guys are setting examples. ಅದು ಸರ್ ಹೇಳಿದ ಹಾಗೆ ಇಲ್ಲಿ ರಕ್ತ ಸಂಬಂಧಗಳು ಮಾತ್ರ ಅಲ್ಲ, ನಿಮ್ಮ ನಿಮ್ಮ ಒಂದು ಪ್ರೀತಿ ಬಾಂಧವ್ಯ ಏನಿದೆ ಅದನ್ನು ನೀವು ಹೊತ್ತುಕೊಂಡು ಇಲ್ಲಿ ಬಂದು ಅದನ್ನು ತೋರಿಸ್ತಾ ಇದ್ದೀರಾ. ಇದಕ್ಕೊಂದು ದೊಡ್ಡ ಚಪ್ಪಾಳೆ ಬರಲೇಬೇಕು ಈ ಇಡೀ ತಂಡಕ್ಕೆ. ಇದೇ ರೀತಿಯಾದಂಥ ನಿಮ್ಮ ಒಂದು ಒಟ್ಟುಗೂಡುವಿಕೆಯಲ್ಲಿ ಆಗುವಂತಹ ಮ್ಯಾಜಿಕ್ ಏನಿದೆ ಇದು ಕಂಟಿನ್ಯೂ ಆಗಲಿ ಅಂತ ನಾವು ಆಶಿಸ್ತೀವಿ. Thank you so much. ನಾವು ನೀತು ಮ್ಯಾಮ್ ಗೊತ್ತುಂಡು ಈ ತಾರ ಪನ್ಪೇರು ಯಾನ್ ಪನ್ಪುನ ಎಡ್ದುಂಬು ಪೂರ ಜಡ್ಜಸ್ ನಕಲು ಪೂರ ಪಂಡದ ಅಣ್ಣನ ಯಾಂದಾದ ಪನ್ಪುನ ಒಂದು ಪನ್ಲೆ. Hi Chetana. Hello ma'am. Dance mummy dance season 6 the best choreography ಉಂದು actually. Thank you, thank you so much. ಇರ್ ಒಂಜೊಂಜ್ ಬೀಟ್ ಆಕ್ಚುಲಿ ಅತ್ ಸ್ಮೂತ್ ಆಗಿ ಪತ್ತೊಂದಿತ್ತಾರೆ ಆಕ್ಚುಲಿ, ಒಂಜೊಂಜ್ ಬೀಟ್ ಬಿಡೊಂದಿಜ್ಜರ ಮಸ್ತ್ ಶೋಕ್ ಆತು ನಿನ್ನ ಡ್ಯಾನ್ಸ್. ಶೈಲು ಶೈಲು Shailashree and Janvi, so all the best. ಮಸ್ತ್ ಶೋಕ್ ಆತು ನಿನ್ನ ಕೊರಿಯೋಗ್ರಫಿ, ಇಂಚನೆ keep it up. ಅರೆ ನನ್ನಲ್ಲ ಇರು ಎಂಕರೇಜ್ ಮಲ್ತೊಂದು ನನ್ನಲ್ಲ ಸಪೋರ್ಟ್ ಕೊರಂಡ ಅರಿ ನನ್ನಲ್ಲ ಬೆಸ್ಟ್ ಒಂದು ಮಲ್ತೊಂದು ಪೇರು ಓಕೆಂಗ್ಲ. Chetana all the best. Thank you, thank you okay so ನನ್ನಲ್ಲ much. Improvement ಮಸ್ತ್ ಇರ್ನ ಹಾರ್ಡ್ ವರ್ಕ್ ಬೋರ್ಡು ಅವೇ ಇರ್ ಫೈನಲ್ ಬರ್ಪಿನ ಅರೆ. Thank you so much, thank you. ಬರೀ ಒಂದು ಪರ್ಫಾರ್ಮೆನ್ಸ್ನ ಮಾತ್ರ ಕೊಟ್ಟಿಲ್ಲ ನೀವು ವೇದಿಕೆಯಲ್ಲಿ, ಇಲ್ಲಿರುವಂತಹ ಪ್ರತಿಯೊಬ್ಬ ಡಾನ್ಸರಲ್ಲೂ ಕೂಡ ಆ ಡಾನ್ಸ್ ಅನ್ನೋ ಎಲಿಮೆಂಟ್ ಎಲ್ಲೋ ಒಂದು ಕಡೆಯಲ್ಲಿ ಅದು ಅಡಗಿದ್ರೂ ಕೂಡ ಅದನ್ನು ಹೊರಗೆ ಬರೋ ಥರ ನೀವು ಪರ್ಫಾರ್ಮೆನ್ಸ್ನ ಕೊಟ್ಟಿದ್ದೀರಾ. ಆ್ಯಂಡ್ ಅದಕ್ಕೆ ಸಾಕ್ಷಿ ನಿಮ್ಮ ಪರ್ಫಾರ್ಮೆನ್ಸ್ ಎಂಡ್ ಆಗಬೇಕಾದ್ರೆ ನಾನು ಎದ್ದು ನಿಂತೆ, ಆ್ಯಂಡ್ ಸೌಜನ್ಯ ಅವರು ಕೂಡ ಎದ್ದು ನಿಂತರು. ನಾವೆಲ್ಲ ಮುಂಚೆ ಡಾನ್ಸ್ ಮಾಡ್ತಾ ಇದ್ದವರು ಎಲ್ಲೋ ಒಂದು ಕಡೆ ಡಾನ್ಸನ್ನು ಬದಿಗಿಟ್ಟು ನಮ್ಮ ನಮ್ಮ ಕೆಲಸಗಳಲ್ಲಿ ಬ್ಯುಸಿಯಾಗಿ ಹೋಗಿದ್ದೀವಿ. ಆದರೆ ನಿಮ್ಮನ್ನು ನೋಡಿದಾಗ ಅನಿಸ್ತು ಡಾನ್ಸ್ ಮಾಡಲೇಬೇಕು ಅಂತ. Thank you so much for getting a dancer's dream on stage and bringing so much of meaning to this stage of Dance Mummy Dance. ಚಪ್ಪಾಳೆ ಬರಲಿ ಚೇತನಾ ಆ್ಯಂಡ್ ಇಡೀ ತಂಡಕ್ಕೆ. Thank you so much. Sun Premium refined sunflower oil ಅರ್ಪಿಸುವ ಡಾನ್ಸ್ ಮಮ್ಮಿ ಡಾನ್ಸ್ ಇದು ನಮ್ಮ ಟಿವಿಯ one of the most watched show, brought you by, powered by Citadel Developers ಹಾಗೆ ಅಮೃತ್ ನೋನಿ. ಒಂದು ಡಾನ್ಸರ್ ಅಂದರೆ ಏನು, ಆ ಡಾನ್ಸರಲ್ಲಿರುವಂತಹ ಡಾನ್ಸ್ ಯಾವತ್ತೂ ಅದು ಕುಗ್ಗೋದಿಲ್ಲ, ಏನಿದ್ರೂ ಕೂಡ ಅದು ಹೊರಗೆ ಬರುತ್ತೆ ಅನ್ನುವಂಥದ್ದನ್ನು ಈ ವೇದಿಕೆಯಲ್ಲಿ ಒಂದು ಅದ್ಭುತ ಪರ್ಫಾರ್ಮೆನ್ಸ್ನ ನೋಡಿದ್ದೀವಿ. ಸೊ ಇದನ್ನು ನೋಡಾದ್ಮೇಲೆ ಒಂದು ಸ್ವಲ್ಪ ಕುಣಿಬೇಕು ಅಂತ ನನಗೆ ಅನಿಸ್ತಾ ಇದೆ. ಆದರೆ ನಾನೀಗ ಈ ಸ್ಕ್ರೀನ್ ಮೇಲೆ ಕುಣಿಯಲ್ಲ, ಹೊರಗಡೆ ಹೋಗಿ ಕುಣಿದು ಬರ್ತೀನಿ. ಅಲ್ಲಿವರೆಗೂ ನೀವೇನು ಮಾಡಬೇಕು ಅಂತಂದರೆ ನಿಮಗೆ ಗೊತ್ತಿದೆ, ಒಂದು ಸಣ್ಣ ಬ್ರೇಕ್ನ ತಗೋಬೇಕು. ಯಾಕಂತ ಹೇಳಿದ್ರೆ ಇದಾದಮೇಲೆ ಇನ್ನೊಂದು ಅದ್ಭುತ ಕಂಟೆಸ್ಟೆಂಟ್ನ ಈ ವೇದಿಕೆ ಮೇಲೆ ನಾವು ಕರಿತೀವಿ. So take a short break and we'll be back. Mummy dance, dance, mummy dance. Sun Premium refined sunflower oil ಅರ್ಪಿಸುವ dance mummy dance season 6, powered by Citadel Developers ಹಾಗೆ ಅಮೃತ್ ನೋನಿ. ಈ ಕಾರ್ಯಕ್ರಮಕ್ಕೆ ಸತ್ಯನಾಥ್ ಸ್ಟೋರ್ಸ್ ಅವರ ಒಂದು ಸಪೋರ್ಟ್ ಇದೆ, ಆಭರಣ್ ಟೈಮ್ಲೆಸ್ ಜ್ಯುವೆಲ್ರಿ ಅವರ ಸಪೋರ್ಟ್ ಕೂಡ ಇದೆ, ಅದೇ ರೀತಿಯಾಗಿ ಮೆಕ್ಕಾಯ್ ಹೋಮ್ ಅಪ್ಲಾಯನ್ಸಸ್ ಇವರ ಸಪೋರ್ಟ್ ಕೂಡ ಇದೆ. ಅದು ಮಾತ್ರ ಅಲ್ಲ, ಇಡೀ ಕರಾವಳಿ ಕರ್ನಾಟಕದಲ್ಲಿರುವಂತಹ ಅಷ್ಟೂ ಕುಟುಂಬಗಳು ಇವತ್ತಿಗೆ ಸಪೋರ್ಟನ್ನು ಕೊಟ್ಟು ಬೆಳೆಸಿರುವಂತಹ ಈ ಶೋಗೆ ದೂರ ದೂರದಿಂದ ಕಂಟೆಸ್ಟೆಂಟ್ಗಳು ಬರ್ತಾ ಇದ್ದಾರೆ. ಇದರ ಅರ್ಥ ಕರ್ನಾಟಕದ ಸಪೋರ್ಟ್ ಕೂಡ ನಮ್ಮ ಈ ಒಂದು ಕಾರ್ಯಕ್ರಮದ ಜೊತೆಗೆ ಇದೆ ಅಂತ ಅನ್ನೋದು. ಸೊ ಇವಾಗ ಇಲ್ಲಿವರೆಗೂ ಒಂದಷ್ಟು ತಾಯಂದ್ರನ್ನ ನೋಡಿದ್ದೀವಿ. ಇನ್ನೊಂದು ಕಂಟೆಸ್ಟೆಂಟ್ನ ವೇದಿಕೆ ಮೇಲೆ ಕರೆಯೋದಕ್ಕೆ ನಾನು ತಯಾರಾಗಿದ್ದೀನಿ. ಜೋರಾದ ಚಪ್ಪಾಳೆ ಬರಬೇಕು. ಸೌಮ್ಯಶ್ರೀ ಅವರನ್ನ ಈ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೀನಿ. ಮಿಸ್ಟರ್ ಇಂಡಿಯಾ ಸಿನಿಮಾದಲ್ಲಿ ಶ್ರೀದೇವಿ ಅವರ ಕ್ಯಾರೆಕ್ಟರ್ ಏನಿದೆ ಅದನ್ನ ತಮ್ಮ ಮುಂದೆ ಪ್ರಸ್ತುತಪಡಿಸೋದಕ್ಕೆ ಬರ್ತಾ ಇದ್ದಾರೆ. ಸೌಮ್ಯಶ್ರೀ, please give her a big round of applause. ಅವಿ ವಿ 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 ಹಿಂಗ್ ಬೇಕೇ ಹಾಂಗ್ಕಾಂಗ್ ಕಿಂಗ್ I C Lucy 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 ಹಸಿ ತುಸಿ ಲಸಿ ಬಿಸಿ ಮೊಂಬಾಸಾ ಪಿಂಗ್ ಪಾಂಗ್. ಉಯ್ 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 ಪಕ್ಕ ಚಿಕ್ಕಿ ಲಕ್ಕಿ ಚಿಕ್ಕಿ ಚಿಕ್ಕಿ ಲಕ್ಕಿ ಚುಮ್ ರಪ್ಪ ಚಿಕ್ಕಿ ಲಕ್ಕಿ ಚಿಕ್ಕಿ ಚಿಕ್ಕಿ ಲಕ್ಕಿ ಚಿಕ್ಕಿ ಚುಮ್ ಪಕ್ಕ ಚಿಕ್ಕಿ ಲಕ್ಕಿ ಚಿಕ್ಕಿ ಚಿಕ್ಕಿ ಲಕ್ಕಿ ಚುಮ್ ರಪ್ಪ ಚಿಕ್ಕಿ ಲಕ್ಕಿ ಚಿಕ್ಕಿ ಚಿಕ್ಕಿ ಲಕ್ಕಿ ಚಿಕ್ಕಿ ಚುಮ್. मैं ख्वाबों की शहजादी, मैं हूँ हर दिल पे छाई। हाँ, मैं ख्वाबों की शहजादी, मैं हूँ हर दिल पे छाई। बादल है मेरी जुल्फें, बिजली मेरी अंगड़ाई। बिजली गिराने मैं हूँ आई, बिजली गिराने मैं हूँ आई। कहती है मुझको हवा हवाई, हवा हवाई, हवा हवाई, हवा हवाई। समझे क्या हो नादाना, मुझको भोले ना जाना। मैं हूँ सांपों की रानी, कांटा मांगे ना पानी। सागर से मोती छीनो, दीपक से ज्योति छीनो। पत्थर से आग डालो, सीने से राज चुरा लो। हाँ चुरा लो, चुरा लो, हाँ चुरा लो। जीनो जो तुमने बात छुपाई, हाँ जानो जो तुमने बात छुपाई। कहती है मुझको हवा हवाई, हवा हवाई, हवा हवाई, हवा हवाई। हवा हवाई। ಡಾನ್ಸ್ ಮಮ್ಮಿ ಡಾನ್ಸ್ ಕಾರ್ಯಕ್ರಮ ನೋಡ್ತಾ ಇದ್ದೀರಾ. ಮಮ್ಮಿಗಳೆಲ್ಲ ಡಾನ್ಸ್ ಮಾಡ್ತಾ ಇದ್ರೆ ಡ್ಯಾಡಿಗಳೆಲ್ಲ ಇದನ್ನ ನೋಡಿ ತುಂಬ ಖುಷಿ ಪಡ್ತಾ ಇದ್ದಾರೆ ಅಂತ ನಾನು ಅನ್ಕೊಳ್ತೀನಿ. ಸೊ ಒಂದು ಅದ್ಭುತವಾದಂಥ ಪರ್ಫಾರ್ಮೆನ್ಸ್ನ ನೋಡ್ಕೊಂಡು ಬಂದ್ವಿ ನಾವು. ಈ ವೇದಿಕೆಯಲ್ಲಿ ಶ್ರೀದೇವಿ ಮೇಡಮ್ ಅವ್ರನ್ನ ಭಾಳಷ್ಟು ಬಾರಿ ಸ್ಮರಿಸಿದ್ದೀವಿ. And of course ಡಾನ್ಸ್ ಅಥವಾ ಸಿನಿಮಾ ರಂಗಕ್ಕೆ ಅಥವಾ ಒಂದು ಪರ್ಫಾರ್ಮರ್ ಅಂತ ಬಂದಾಗ ಅವರು ಬಹಳಷ್ಟು ಐಡಲ್ಗಳನ್ನು ಹೊಂದಿರ್ತಾರೆ. ಅದರಲ್ಲಿ ಒಂದು ಹೆಸರು ಶ್ರೀದೇವಿ ಮೇಡಮ್ ಅವರ ಹೆಸರು ಕೂಡ ಹೌದು. ಸೊ ಮತ್ತೆ ಇನ್ನೊಂದು ಅವರ ಸಿನಿಮಾದ ಒಂದು ಸ್ಟೋರಿಯ ಜೊತೆಗೆ ನಿಮ್ಮ ಪರ್ಫಾರ್ಮೆನ್ಸ್ನ ವೇದಿಕೆಗೆ ತಂದಿದ್ದಕ್ಕಾಗಿ ಇವರಿಗೆ ಜೋರಾದ ಚಪ್ಪಾಳೆ ಬರಬೇಕು ಸೌಮ್ಯಶ್ರೀ. ಸೊ ನೀವು ಈ ಒಂದು ಕ್ಯಾರೆಕ್ಟರ್ನ ಪಿಕ್ ಮಾಡೋದಕ್ಕೆ ಅದರ ಹಿಂದೆ ಏನಾದರೂ ರೀಸನ್ ಇದೆಯಾ? ರೀಸನ್ ಅಂದರೆ ಶ್ರೀದೇವಿ ಅವರ ಗ್ರೇಸ್ ಮತ್ತು ಎಕ್ಸ್ಪ್ರೆಷನ್ಸ್ ನನಗೆ ತುಂಬ ಇಷ್ಟ. ಹಾಗಾಗಿ ಆ್ಯಂಡ್ ಈ ಈ ಸಾಂಗಿಗೆ ಡಾನ್ಸ್ ಮಾಡಬೇಕು ಅಂತ ಇಷ್ಟ ಇತ್ತು ಬಹಳ. ಓಕೆ, ಸೊ ಡಾನ್ಸ್ ಮಾಡಬೇಕು ಅಂತ ಇಷ್ಟ ಇತ್ತು ಅಂತಂದಾಗ ನಾನು ಒಂದನ್ನು ಗ್ರಹಿಸಿದ್ದು, ನಿಮಗೆ ಡಾನ್ಸ್ ಅಂದರೆ ಇಷ್ಟ. So talk about your dancing journey. Okay, probably right from childhood ಡಾನ್ಸಿಗೆ ನನಗೆ ತಂದೆ ತಾಯಿ ಪ್ರೋತ್ಸಾಹ ಪ್ರೋತ್ಸಾಹ ಕೊಡ್ತಾ ಬಂದಿದ್ದಾರೆ. ಹಾಗಾಗಿ ಡಾನ್ಸಿಂಗ್ ಫೀಲ್ಡ್ ನನಗೆ ತುಂಬ ಇಷ್ಟ. ಸ್ಕೂಲಲ್ಲಿ, ಕಾಲೇಜಲ್ಲಿ, ಈವನ್ ಲೆಕ್ಚರರ್ ಆಗಿ ಕೂಡ ನಾನು ಡಾನ್ಸ್ ಪರ್ಫಾರ್ಮೆನ್ಸ್ ಕೊಟ್ಟಿದ್ದುಂಟು. ಬಟ್ ಈ ಸ್ಟೇಜಿಗೆ ಬರಬೇಕು ಅಂತ ತುಂಬ ಸರಿ ಪ್ರಯತ್ನ ಪಟ್ಟಿದ್ದೆ, ಬಟ್ ನನಗೆ ಗೊತ್ತಿರಲಿಲ್ಲ. ಬಟ್ ಈ ಸರಿ ನನಗೆ ಚಾನ್ಸ್ ಯಾವಾಗಿಂದ ಈ ಪ್ರಯತ್ನ ನಡೀತಾ ಇದೆ? ಇದು ಸೀಸನ್ 6 ಅಲ್ಲಿ ಇದೀವಿ ನಾವು. ಸೊ ಎಷ್ಟು ಸಮಯದಿಂದ ನೀವು ಇದ್ರ ಬಗ್ಗೆ? 1.5 ಇಯರಿಂದ ನಾನು ಫಾಲೋ ಅಪ್ ಮಾಡ್ತಾ ಇದ್ದೀನಿ, ಯಾವಾಗ ಅಪ್ಡೇಟ್ಸ್ ಬರುತ್ತೆ ಇದಕ್ಕೆ. ಆ್ಯಂಡ್ ನನ್ನ ಮಗ ನನಗೆ ದೊಡ್ಡ ಇನ್ಸ್ಪಿರೇಷನ್ ಈ ಸ್ಟೇಜಲ್ಲಿ ನಿಲ್ಲಕ್ಕೆ. ಸೊ ನಿಮ್ಮ ಮಗ ಇಲ್ಲಿ ಇದ್ದಾರಾ? ಇದ್ದಾನೆ. ಸೊ ಅವ್ರನ್ನ ದಯವಿಟ್ಟು ವೇದಿಕೆಗೆ ಕರಿಬೋದಾ? ಧ್ರುವನ್. ಓಕೆ, ಸೊ ಅವರು ಅಲ್ಲಿಂದನೇ ಹೇಳೋದಕ್ಕಿಂತ ಮುಂಚೆ ಅವರ ಕೈಯನ್ನು ಎತ್ತಿ ತೋರಿಸ್ತಾ ಇದ್ದಾರೆ ನಾನು ಎಲ್ಲಿದ್ದೀನಿ ಅಂತ. ಸೊ ಧ್ರುವಿನ್ ಅವ್ರನ್ನ ಜೋರಾದ ಚಪ್ಪಾಳೆ ಮೂಲಕ ವೇದಿಕೆಗೆ ಸ್ವಾಗತಿಸಬೇಕು. Let's welcome Dhruvin on stage. Dhruvin, come here, ಇಲ್ಲಿ ಬನ್ನಿ. ಸೊ ಹೇಗನ್ನಿಸ್ತು ನಿಮಗೆ performance? How was the performance? It was nice. I liked it. What did you like in the performance? The singing and she started very well, so I loved it. ಅತ್ತೆ ಅವೇ ಒಂಜಿ ಅಲ್ಪ ಒಂಜಿ ಚೇರ್ ಕಾಲಿದೆಯೋಡು ಆಪುಂಡಿತ್ತೆ ಅನ್ ಪನೊಂದುಲ್ಲೆ ದುಂಬಾಗ ಒಂಜಿ ಜಡ್ಜ್ ರೆಡಿ ಆವೊಂದುಲ್ಲೇರು. Started very well, no? Very good. Then next. So this whole performance you watched it, no? She tells you are supporting her. How do you support her? I support her with love, and I liked her dance because love's nothing is powerful than love and friendship. My God. Sir. Sir, ಇಡಬಲ್ಲ ಇರ್ನ ಪಾದ xerox ಮಂದಿ ಇವನು. Sir, ಅವ್ಲು ಒಂಜಿ chair ದೀಲೆ sir, ಪನೊಂದುಲ್ಲೆ ಅಲ್ಪ ಒಂಜಿ ಚೇರ್ ದೀಲೆ. Nothing is powerful than love, right? Yes. Adviti. I have to say this because ಪ್ರತಿಯೊಂಜಿ ವಿಷಯ ಇಡ್ಲ ಇಂಕ ಇಲ್ಲಡ ಅವಡ್ ಓ ಎಂಚಿನ ಅವಡ್ ಅನ್ ಏತ ಟಯರ್ಡ್ ಆದ್ ಬತ್ತಿಪಡು, he will come and make sure that I have food, I sleep well, I take rest. You are lucky. You got a every very single thing matured kid. ಬಾಲನನ್. ಏತ್ನೇ class ಕಲ್ತೊಂದುಲ್ಲೇರು మీరు? What class are you studying in? I'm in second standard. Sir, ಯಾಂಪಿರ ವಿಡಿಗೆ ಪೋಪುನ್ sir, ಹೆಂಗ್ ಬೇಜಾರಾನ್. ಅನುರಾಗ್ ಅಂತ ಕಲ್ಪ್ಲೆ ದಾದಾಂಡಲ ಒಂಚೂರು ಬಾಲೆಡ. ಅತ್ತವೇ ಇತ್ತೆ ನಮ್ಮ ಮಾತ ಈ ಬಾಲೆಡ್ದು ಮಸ್ತ್ ಕಲ್ಪೆರುಂಡು ಆ್ಯಕ್ಚುಲಿ, because ಆರೊಂಜಿ ಬಾರಿ ಪೊರ್ಲುದ message in courier. I don't know the ಅಂದೇನು R ವಾ ರೀತಿಡ್ courier, but nothing is powerful than love and the way he standing here ಒಂಜಿ ಆರ್ನ ಖುಷಿ ಆದುಪ್ಪಡು. ಅಗೇನ್ ಇದು ಡಾನ್ಸ್ ಮಮ್ಮಿ ಡಾನ್ಸ್ನ ಒಂದು ಸೌಂದರ್ಯ, ಇದು ಇಲ್ಲಿನ ಮಹತ್ವ. ಚಪ್ಪಾಳೆ ಬರಬೇಕು ಇಲ್ಲಿ, ನಾನು ಪ್ರತಿ ಸಲ ಹೇಳ್ತೀನಿ. And he's again proved it now that nothing is powerful than the love of the family. So ನಾವು dance performance is over. ಅದ್ಭುತವಾಗಿ ಡಾನ್ಸ್ ಮಾಡಿದ್ದೀರಾ, ಮಗನ ಸಪೋರ್ಟ್ ಕೂಡ ಇದೆ. ಬೇರೆ ಯಾರೆಲ್ಲ ಬಂದಿದ್ದಾರೆ ನಿಮ್ಮ ಜೊತೆಗೆ ಇವತ್ತು? ತಂದೆ ತಾಯಿ ಬಂದಿದ್ದಾರೆ, ಕೊಲೀಗ್ಸ್ ಬಂದಿದ್ದಾರೆ. ಓಕೆ, ಎಲ್ಲಿದ್ದಾರೆ ಎಲ್ಲರೂ? ಅಲ್ಲೇ ಇದ್ದಾರೆ. ಸೊ ಅವ್ರ ಸಪೋರ್ಟ್ ಕೂಡ ಹೇಗಿದೆ? ಚೆನ್ನಾಗಿದೆ. ಎಷ್ಟು ದಿವಸ ಪ್ರಾಕ್ಟೀಸ್ ಮಾಡಿದ್ರು ಇದಕ್ಕೆ? 2 ವೀಕ್ಸ್. ಸೊ ನಿಮಗೆ ನಿಮ್ಮ ಲೆಕ್ಚರಿಂಗ್ ಆಗಿರ್ಬೋದು, ಮನೆ ಕೆಲಸ ಆಗಿರ್ಬೋದು, ಮಕ್ಕಳನ್ನು ನೋಡ್ಕೊಳ್ಳೋದಾಗಿರ್ಬೋದು, ಫ್ಯಾಮಿಲಿನ ನೋಡ್ಕೊಂಡು ಆಗಿರ್ಬೋದು, ಇದ್ರ ನಡುವೆ how do you juggle between things? Whenever I get time, like ಬಾತ್ರೂಮಲ್ಲಿ ಆಗಲಿ, ಟೆರಿಸಲ್ಲಿ ಆಗಲಿ, ಮಗು ಜೊತೆ ಆಟ ಆಡುವಾಗ ಒಂದೊಂದು ಸ್ಟೆಪ್ ಮಾಡೋದು. ಮತ್ತು ಕೊರಿಯೋಗ್ರಾಫರ್ ತುಂಬ ತುಂಬ ಸಪೋರ್ಟ್ ಮಾಡಿದ್ದಾರೆ, ಪ್ರತಿಯೊಂದು ವೀಡಿಯೋ ರೆಕಾರ್ಡ್ ಮಾಡಿ ಕಳಿಸಿದ್ದಕ್ಕೆ. So I hats off to the whole team. Lovely. ಇದೆಲ್ಲ ಆದಮೇಲೆ ನಮ್ಮ ಜಡ್ಜಸ್ಗಳ ಕಮೆಂಟನ್ನು ಕೇಳುವಂಥ ಸಮಯ. ಸೊ ಅದ್ವಿತಿ ಶೆಟ್ಟಿ ಅವರೇ, nothing is powerful than love ಅಂತ ಇವ್ರು ಹೇಳಿದ್ರು, ಅದಕ್ಕೆ ನಾನು ಕೂಡ ನಿಮ್ಮ ಕಮೆಂಟ್ನ ಫಸ್ಟ್ ಕೇಳ್ತಾ ಇದ್ದೀನಿ. Hi Soumyashree. Hello ma'am. First of all ನಾನು ಹೇಳಬೇಕು, ನಾನು ನಿಮ್ಮ ಮಗನ ಫ್ಯಾನ್ ಆಗಿಬಿಟ್ಟೆ. Thank you, thank you so much. Trust me, at this small age to speak such pure words very ಅದು ಮಚ್. ಎಲ್ರಿಗೂ ಆಗಲ್ಲ. ಆ್ಯಂಡ್ ಅವರು ಅಷ್ಟು ಬ್ಯೂಟಿಫುಲ್ ಆಗಿ ಆ ಲೈನ್ ಹಾಕಿ ಹೇಳಿದ್ದಾರೆ. ಯೂಶ್ವಲಿ ಎಂಕ್ ಕೋಟ್ಸ್ ಪೂರ ಪಂಡ ಮಸ್ತ್ ಇಷ್ಟ. ಯೂಶ್ವಲಿ ಯಾನೇ ಬರೆಪೆ ಎನ್ನ ಇನ್ಸ್ಟಾಗ್ರಾಮ್ಡ್ ಅತ್ತನ ಯಾನ್ ಓದ್ವೆ. Today this line is going to be up on my status for sure. Thank you. ಆಯ್ತಾ ತೀರ್ಥ ಧ್ರುವಿನಿಂದ ಪುದರ್ಲ ಬರೋಡು. Sure, why not? ಎಂಕ್ಲ್ credits ಕೊರ್ಪ. So amazing. Coming to your performance, Stage setup air ಮಂತೀನಿ like ಇರ್ನ ಯಾನ ಕೊರಿಯೋಗ್ರಾಫರ್ ಬೊಕ team. Please can you call him on stage? I really Yes. Want to appreciate. Choreographer ದಯಮಲ್ತ ಸ್ಟೇಜಿಗೆ ಬರೋದು. Coming to the point, ಎಂಕ್ stage setup ಮಸ್ತ್ ಇಷ್ಟ and combination ಅವು ಲೈಟ್ಸ್ ಒಂಜಿ ಒಂಜಿ ನಮ್ಮೆ retro feel feel ಕೊರ್ಪುಂಡು. And it's not easy to put up these colours, colour combination. Ma'am, all hand made everything, every single day we put in. ಐಕೆ ಅನ್ನಿರೇನ್ ಸ್ಟೇಜಿಗೆ ಲೆತ್ತೀನಿ because Thank you, thank you. Whatever it is ಇರ್ ಮಂದಿನ ಬೇಲೆ ತೋಜೊಂದುಂಡು ಆತ್ beautiful ಅದು. Thank so you, first of all congratulations. Thank you so so much. And coming to your performance, ಇರೆಗ್ ಒಂಚೂರು ಮಿಡಲ್ಡ್ ಬಚ್ಚಿಂಡು. Yes. ಅಂಚ ಮೈಕ್ ದೆತ್ತಿನ ಕೂಡಲೇ ಒಂಚೂರು ಬಚ್ಚಿಂಡು ಇರೆಗ್ ಇಂಚ ಇಂಚ ಮಂತಾರು. I felt that energy should have been there till the end. Okay. As a performance it was good, but I think you can do better. Thank you ma'am. All the best. Thank you. Yes, thank you so much Adviti ಅವರೇ. Pramod sir. Hi Soumyashree. Hello sir. ಮಸ್ತ್ improvement ಆತ ನೀರ್ನ. Thank you, thank you, last sir. Time practice ಮಾಡ್ಬಾರ ರಡ್ ಸರ blank ಆಯರ್. ಅಂದೆ. ಈ ಸಲ ಮಸ್ತ್ ಕಾನ್ಫಿಡೆನ್ಸ್ ಇನ್ನ ತೋಚಿನ ಎಂಕ್ಲೆಗ್. Thank you, sir. ಯಾನ್ ಇರೇನೆ ಕಂಪೇರ್ ಮಾಡ್ಪುನು. ಲಾಸ್ಟ್ ಟೈಮ್ ಮನ್ಮೋಹಿನಿ ನೀರೆ ಮಲ್ತಿನತೆ ಅಂದೆ, ಅಂದೆ, sir. Auditions ರೌಂಡ್ಗ್. So ಒಂಚೂರು ಅನಗ ನೀರು ಬ್ಲಾಂಕ್ ಆರ ಆ ಕಾನ್ಫಿಡೆನ್ಸ್ ಇತ್ತುಜಿ, ಇನ್ನು ಫುಲ್ ಕಾನ್ಫಿಡೆನ್ಸ್ it ಮಲ್ತಾರೆ. Yes sir. Okay, so entire credit ಇರ್ನ ಕೊರಿಯೋಗ್ರಾಫರ್ ಕೊರಡೊಂದು. Thank you, definitely ದಯಮಾಡಿ ಆ ಕಾನ್ಫಿಡೆನ್ಸ್ ಕೊಡ್ತೇವೆ. ಎಸ್, ಮಸ್ತ್ ಕೊಡ್ತೇವೆ sir. Okay, performance wise also ಈರ್ ಎಂಜಾಯ್ ಮಲ್ತೊಂದಿತ್ತಾರೆ, Yes. ಈರ್ ನೆನಪು ಅವು ಮಸ್ತ್ ಖುಷಿ ಆಂಡ್ ಎಂಕ್ಲೆಗ್. Thank you. Just ಒಂಜಿ ಸಜೆಷನ್ ಪಂಡ ಟೈಮ್ ಡ್ಯೂರೇಷನ್ ಒಂಚೂರು ಏತ್ ಟೈಮ್ ಡ್ಯೂರೇಷನ್ ಆತನ ಪ್ರತಿ? 2:45, 3. 2:45. 2:45. ಸೊ ಎಂಕ್ಲ್ ಆಲ್ಮೋಸ್ಟ್ 5+1 ಕೊಡ್ತಿನ at least I ನಿಕ್ಲ next ಒಂಜಿ ವೇಳೆ ನೆಕ್ಸ್ಟ್ ರೌಂಡ್ಗೆ ಸೆಲೆಕ್ಟ್ ಆನ ಎಂಕ್ಲ್ ಜಾಸ್ತಿ dance award length ಒಂತೆ sir. ಜಾಸ್ತಿ ಎಂಕ್ಲ್ ಒಂದು ಮಲ್ಪ. Sure, sir. Anyway, all the best. Thank you sir. Thank you Pramod sir. Suraj sir. Hi Soumyashree. Hello sir. ಪ್ರಯತ್ನ ಪಟ್ ಮಂತಂಡ ಓಲ ತಿಕ್ಕೊಂಡು ಪಂತನಕ್ಕೆ ಈರೇ ಒಂಜಿ reason. Thank you, ದಾಯಪಂಡ sir. Audition ಇರೆಗ್ ರಡ್ ರಡ್ ಸಲ ಚಾನ್ಸ್ ಕೊಂಡಲ ಇರೆಗ್ ಪರ್ಫಾರ್ಮೆನ್ಸ್ ಮನ್ಪರೆ ಮನ್ಪರೆ ಆಯ್ಜಿ, ಬ್ಲಾಂಕ್ ಆಯ್ರೆ. ಆ್ಯಂಡ್ ನಮ್ಮ ಟಿವಿ ಕುಡೊಂಜಿ ಆಪರ್ಚುನಿಟಿ ಮಸ್ತ್ ಕಾಲ್ಸ್ ಬರೊಂದಿತ್ತಂದು. So video audition ದಿದ್ದಿತ್ತ, ಈರೆ video audition select ಆದ ಬೈದರ್. That itself is an achievement for you and Thank you you, are sir. There here today. Thank and you. Congratulations for that. And ಇರ್ನ performance ಬಗ್ಗೆ ಪನೋಡಂಡ ಯಾನ್ audition ಇರೇನ ತೂತಿನ ಆ confidence ಲೆವೆಲ್ಗ್ಲ ಇನಿ there is lot of improvement in your confidence. Thank you, sir. Thank you the so credit goes to choreographer also, because ಅಕಲ್ನ ಕೈಟ್ಲ ಉಂಡು ಆ ಕಾನ್ಫಿಡೆನ್ಸ್ ಕೊರ್ದು ನಿಕ್ಲೆನ್ ಎನ್ಕರೇಜ್ ಮಂತ್ನ. ಸೊ ಅವು ಈರ್ ಎಂಟ್ರಿ ದೆತ್ತದ ಬನ್ನಗಲ್ನೆ ಆ ಕಾನ್ಫಿಡೆನ್ಸ್ ಲೆವೆಲ್ ಇತ್ತಂಡಿಡ full on confidence. And ಈ ಡಾನ್ಸ್ಡ್ ರೆಟ್ರೋ ಫೀಲ್ ಇತ್ತನ್, ರೆಟ್ರೋ ಸೆಟಪ್ ಇತ್ತನ್, and the costume also very apt, very nice. Thank you. But ಯಾನ್ ದಾದ ಪನ್ಪ ಪಂಡ ಸಿನ್ಸ್ ಎಂಕುಲು ಇನಿ ಫಸ್ಟ್ ರೌಂಡ್ ಒಂಜಿ ಕೊರ್ತನ ಚಾಲೆಂಜೇ ಕ್ಯಾರೆಕ್ಟರ್. ಸೊ ಒಂಜಿ ಮೂವಿದ ಒಂಜಿ ಫೇವ್ರೆಟ್ ಹೀರೋಯಿನ್ನ ಕ್ಯಾರೆಕ್ಟರ್ನ ಡಿಪಿಕ್ಟ್ ಮನ್ಪೊಡಿತ್ತನ್. ಬಟ್ ಇಂಕ್ ಈ character full develop ಆಯ್ಜಿ ಪನ್ಪನ ಒಂಜಿ ಎನ್ನ ಒಂದು. ದಾಯಪಂಡ mister India movie ತೂಂಡ ಶ್ರೀದೇವಿ ರೆಂಟ್ಗೆ ಇಲ್ಲು ಕೊರ್ದು ಪೇರು ಅಲ್ಪ ಒಂತೆ ಜೋಕುಲು ಪುಂಡು, they are very Football irritating to ಗೊಪುಂಡು, ಹರ್. ಆ ಸೀಕ್ವೆನ್ಸ್ ಬೋಡಿತ್ತನ್. Then she falls in love with that person and ಇರೆಗ್ ನೆನಪುಂಡು ಕಾಟೆ ಕಟ್ಟತಿ. Yes. ಹಾಂ, ಆ ಸೀಕ್ವೆನ್ಸ್ ಬೋಡಿತ್ತನ್. You only concentrated on one song. One, yeah. And ಅವು through out character ತೋಚ್ಪೊಂದಿಜ್ಜಿ. So ಇತ್ತೆ ಕಾಲಿ ಈ ಸಾಂಗ್ ದೊತ್ತೊಂಡಲ್ಲ, I wanted steps should be more challenging ಅದು ಬೋಡಿತ್ತನ್, ವೆರಿ ಸಿಂಪಲ್ ಇತ್ತನ್ ಕೆಲವೊಂಜಿ ಕಡೆ. Of course you did really well. Since it's a competition, ಈ ಒಂದೇನು ಪೂರ ಮೈಂಡ್ಗೆ ದೊತ್ತೊನೋಡ್ಸ್ to continue in this show. And ನಾನೊಂದು ದಾದ ಪನ್ಪಂಡ, as we depict some rules, 5 plus 1 minutes, and ಬೇತೆ ಕಂಟೆಸ್ಟೆಂಟ್ ಕಂಪೇರ್ ಮಂತ್ನ ನಿಕುಲು ಸೇಫ್ ತೋಜೋರ್. ದಾಪಂಡ 3 ಮಿನಿಟ್ಸ್ ಒಂಜಿ ಎನರ್ಜಿ ಮೈಂಟೈನ್ ಮನ್ಪ್ಲೆಕ್ಲ 5 ಮಿನಿಟ್ಸ್ ಪ್ಲಸ್ 1 ಐಕ್ ಎನರ್ಜಿ ಕಂಪೇರ್ ಮಂತ್ನ it is there's a lot of double work they have to do it. So ಒಂದತ್ತ ಬಗ್ಗೆ ವರ್ಕ್ ಮನ್ಪ್ಲೆ. Sure, so sir. All the best to you Thank and you, sir. Choreographers too. Thank you. Thank you sir, thank you. Thank you very much sir. ಅಂಚನೆ ನೀತಾ madam. Hi Soumyashree. Hello ma'am. ಮಸ್ತ್ ಶೋಕ್ ಚೋದೊಂದುಲ್ಲಾರು. Thank you ma'am. Costume is nice. ಇನ್ನು some moments ಪೂರ ಮಸ್ತ್ grace ಆತದ, nice, ಓಕೆನೆ. ಅಂಚನೆ ಜಡ್ಜಸ್ ಪನ್ಪಿನಕಲ ಒಂಜೊಂಜಿ ನಿಕಲ್ ಪಾಯಿಂಟ್ನ ನೆಗೆಟಿವ್ ಆದ್ ದೆತೊನಂದೆ ಪಾಸಿಟಿವ್ ದೆತೊಂದು ಐಟ್ ದಾದ ನಿಕಲ ಚೇಂಜಸ್ ಮಲ್ಪರೆ ಆಪುಂಡು ಅವೇನ್ ನಿಕಲ್ ಕೊಂಚ ಮಲ್ಪ್ಲೆ ಇಂಪ್ರೂವ್ಮೆಂಟ್. ಓಕೆನೆ? Sure, ma'am. ದಾದ Thank you. Feel ಮಲ್ಪಂದೆ. All the best. Thank you, thank you so much. So over all ಅದು ನಮ್ಮ ಜಡ್ಜಸ್ ನಕಲು ಪಾಸಿಟಿವ್ ಕಮೆಂಟ್ಸ್ ಕೊಡ್ತಾರೆ. ಅಂಚನೆ ಇನ್ನು ಮಗೇಟಕ್ಕೆ ನೋಡು ಎಂಚ comments, how did you feel? Nothing much like that. I feel happy. Yeah, that's all. That is enough. It is all about being happy in life and being loved. ಒರ ಬೇಕ್ ಜೋರ್ದ ತಾಟಿ ಬರೋಡೆ. Dhruvin is the next big star ಅಂತ ಪನೊಲಿ. Already R star ಆದಾಂಡ್. So ಅಂಚದ thank you Dhruvin for being such a lovely support to your mother, and be the same way, because she is going to go a very long way with your support, and we want you to go a long way as well. All right, thank you so much. ಅಂಚನೆ ಕೊರಿಯೋಗ್ರಾಫರ್ಗಳ thanks. Last ಗೊಂಜಿ ಕೇಂದ್ರ ಎತ್ತೀನಿ. ಆ ಕಂಬ ಓಕೆ ಅರ್ಥಾಂಡ್, ಇಂದು ಅರ್ಥಾಂಡ್, ಆ ಮೈಕ್ಲ ಅರ್ಥಾಂಡ್, ಇಂದು ಇರ್ನನೆ ಐಡಿಯಾನಾ? ಪೂರ ಎಂಕ್ಲ ಟೀಮ್ದ ಐಡಿಯಾನೆ. ಒರೇನ ಪಂಡ್ರೆ ಆಪುಜಿ ದಾಯ ಪಂಡ ಪೂರ ಟೀಮ್ ಐಡಿಯಾ. ಅಂಚಾತ್ ಪಂಡ ರೆಟ್ರೋ ಸ್ಟೈಲ್ ಬೋಡಿತ್ತುಂಡು. ಸೊ ರೆಟ್ರೋ ಡಿಫ್ರೆಂಟ್ ಆದ್ ಕನಕ ಬಂತು ಉಪ್ಪುಂಡು. ಅವಳೊಂಜಿ ಜಾತೆ ದಾಲ ನಿಜಾಟ್ ನಿಜಾಟ್ ದಾಲ ದೀತಿಜಿ ಪೊಕ್ಕಡೆ ಮುಲ್ಪ ಡ್ರಾಯಿಂಗ್ ಡಾಲ್ನ ತೋಜಿಪಾಗ ಅಂದ್ ಆಸೆ ಪುಟ್ಟಾಗ. ಆಸೆ ಪುಟ್ಟಾದರೆ ಇತ್ತೆ ಆಸೆನ ಮುಲ್ತುಡ್ದು ರಟ್ಟ ಅವಳು ನಮ್ಮ ಮಾತಾಡ್ದು. Thank you so much. ಅವರ ಇಡೀ ಟೀಮಿಗೆ ಜೋಡ್ದ ತಾಟಿ ಬರೋದು. Thank you for being on stage. ನಮ್ಮ ಟಿವಿಲಿ ಬರುವಂತಹ ಅತ್ಯಂತ ಪಾಪ್ಯುಲರ್ ಶೋ, ಮಮ್ಮೀಸಿಗೆ ಡಾನ್ಸ್ ಮಾಡುವಂಥ ವೇದಿಕೆ ಆಗಿದ್ರೆ family entertainer show, Sun Premium refined sunflower oil dance mummy dance season 6 powered by Citadel developers ಹಾಗೂ ಅಮೃತ್ ನೋಣಿ. ಅಯ್ಯೋ, ಇನ್ನೊಂದು ಎಪಿಸೋಡ್ ಎಂಡಿಗೆ ಬಂದು ಆಯ್ತು. ಎಷ್ಟು ಬೇಗ ಟೈಮ್ ಹೋಯ್ತಲ್ವಾ? ಎಷ್ಟು ಬೇಗ ಟೈಮ್ ಹೋಗ್ತಾ ಇದೆಯೋ ಅಷ್ಟೇ ಬೇಗ ಮುಂದಿನ ಎಪಿಸೋಡ್ ಕೂಡ ಬಂದೇ ಬರುತ್ತೆ. Correct. ಮುಂದೆ ಇನ್ನಷ್ಟು ಎಕ್ಸೈಟಿಂಗ್ ಪರ್ಫಾರ್ಮೆನ್ಸ್ನ ನಾವು ನೋಡ್ತೀವಿ. ಆದರೆ ಅದಕ್ಕಿಂತ ಮುಂಚೆ ಈ ಎಪಿಸೋಡ್ ಸ್ಟಾರ್ಟ್ ಆಗಬೇಕಾದ್ರೆ ನಾವೊಂದು ಚಾಲೆಂಜ್ ಇದೆ ಅಂತ ನಾವು ಹೇಳಿದ್ವಿ. ಆ ಚಾಲೆಂಜ್ನ ಮರಿಬಾರ್ದಲ್ವಾ? Thank god, ನಾನು ನೆನಪಿಸ್ಬೇಕು ಅಂತಿದ್ರೆ. You are smart Anurag. ಮತ್ತೇನ್ ಅನ್ಕೊಂಡ್ರಿ, ನಾನು ನಿಮ್ ತರ ಅಂತನಾ? ನನ್ನ ಜೊತೆ ಇದ್ದಿದ್ದು ಸ್ವಲ್ಪ ಕಲಿತಾ ಇದ್ದೀರಾ. ಅಫ್ಕೋರ್ಸ್, ನಾವು ಹಿರಿಯರಿಂದ ತುಂಬಾ ಕಲಿಬೇಕಾಗಿದೆ. ಹಾಗಾಗಿ ನಾವು ಹಿರಿಯರಿಂದ ಎಲ್ಲವನ್ನ ಕಲ್ತ್ಕೊಂಡು ಮುಂದಕ್ಕೆ ಸಾಗ್ತಾ ಹೋಗ್ತೀವಿ ಅಂತ ಹೇಳ್ತಾ ನಾನೀಗ ವೇದಿಕೆಗೆ ನಮ್ಮ ಜಡ್ಜಸ್ಗಳನ್ನ ತುಂಬಾ ಹೊತ್ತಲ್ಲಿ ಕೂತು ಎಲ್ಲರನ್ನ ಜಡ್ಜ್ ಮಾಡಿದ್ದಾರೆ. ಸೊ ಅವ್ರನ್ನ ಸ್ವಾಗತ ಮಾಡುವಂತಹ ಸಮಯ ವೇದಿಕೆಗೆ. ಸೊ ಸೂರಜ್ ಸರ್, ಅದ್ವಿತಿ ಶೆಟ್ಟಿ, ಪ್ರಮೋದ್ ಆಳ್ವ, ಅದರ ಜೊತೆಗೆ ಸೀಸನ್ 5 ರನ್ನರ್ ಅಪ್ ನಮ್ಮ ಜೊತೆಗೆ ನೀತಾ ಅವರು ಕೂಡ ಇದ್ದಾರೆ. ಅವ್ರನ್ನ ಕೂಡ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ವಿ. ಜೋರಾದ ಚಪ್ಪಾಳೆ ಬರಬೇಕು. ರೈಟ್, ಸೊ ಅಲ್ಲಿ ಕೂತು ಜಡ್ಜ್ ಮಾಡೋದೇ ಒಂದು ದೊಡ್ಡ ಚಾಲೆಂಜ್. ಯಾಕಂದರೆ ಒಂದೊಂದು ಇಮೋಷನ್ಸ್ನ ಹಿಡ್ಕೊಂಡು ವೇದಿಕೆ ಮೇಲೆ ಬರ್ತಾರೆ. ಅದೆಲ್ಲವನ್ನು ಪಕ್ಕದಲ್ಲಿಟ್ಟು ಬರೀ ಟೆಕ್ನಿಕ್ಯಾಲಿಟೀಸ್, ಡಾನ್ಸ್, ಅವ್ರ ಎಕ್ಸ್ಪ್ರೆಷನ್ ಮೇಲೆ ಮಾತ್ರ ಫೋಕಸ್ ಮಾಡಿ ಆ ಚಾಲೆಂಜ್ನ ವಹಿಸ್ಕೊಂಡಿದ್ದೀರಾ. ಸೊ ಹಾಗಾಗಿ ಈ ಚಾಲೆಂಜ್ ಏನು ದೊಡ್ಡ ವಿಚಾರ ಅಲ್ಲ. ಯಾಕಂತ ಹೇಳಿದ್ರೆ ಮೇರು ಕೊರಿಯೋಗ್ರಾಫರ್ಸ್ಗಳು ಸರ್, ನಿಮ್ಮ ಕೊರಿಯೋಗ್ರಾಫಿಲಿ ಎಷ್ಟೋ ಪ್ರಶಸ್ತಿಗಳನ್ನು ಪಡ್ಕೊಂಡಿದ್ದೀರಾ. ಪ್ರಮೋದ್ ಸರ್ ಅಂತೂ ಅವ್ರು ಬಂದರೆ ಅವ್ರು ಬರೋದೇ ಪ್ರೈಸ್ ತೊಗೊಳ್ಳೋದಕ್ಕೆ, ಬೇರೆ ಯಾವುದಕ್ಕೂ ಇಲ್ಲ. ಫಸ್ಟೇ ಬಂದಾಗಲೇ ಅವ್ರು ಹೇಳ್ತಾರೆ, ಅವ್ರು ಕಪ್ ಹೆಂಕೋರ್ಲೆ ಬೊಕ್ಕ ಡಾನ್ಸ್ ಮಂತ್ ಒಂದು. ಆ್ಯಂಡ್ ಅದ್ವಿತಿ ಆಲ್ಸೋ ದೊಡ್ಡ ದೊಡ್ಡ ಸ್ಟೇಜಸ್, ಇಂಡಿಯಾಸ್ ಗಾಟ್ ಟ್ಯಾಲೆಂಟ್ ಅಂತ ಸ್ಟೇಜಲ್ಲೂ ಕೂಡ ಮಿಂಚಿದ್ದೀರಾ. ಆ್ಯಂಡ್ ಈಗ ಬೇರೆ ಬೇರೆ ಪ್ರಶಸ್ತಿಗಳನ್ನು ಪಡ್ಕೊಳ್ತಾ ಇದ್ದೀರಾ ಕನ್ನಡ ಚಿತ್ರರಂಗದಲ್ಲಿ. ಆ್ಯಂಡ್ ಮೇಡಮ್, ಈ ಚಾಲೆಂಜ್ನ ಮುನ್ನಡೆಸೋದು ನೀವು. ಯಾಕಂತ ಹೇಳಿದ್ರೆ ಕಳೆದ ಸೀಸನ್ನಲ್ಲಿ ನೀವು ರನ್ನರ್ ಅಪ್ ಆಗಬೇಕಾದ್ರೆ ಸುಮಾರು ಚಾಲೆಂಜಸ್ಗಳನ್ನು ನಿಮಗೆ ನಮ್ಮ ಜಡ್ಜಸ್ಗಳು ಕೊಟ್ಟಿದ್ದಾರಲ್ವ. ಸೊ ಈಗ ಅವ್ರಿಗೊಂದು ಚಾಲೆಂಜ್, ನೀವು ಆರ್ ಆರ್ ಆರ್ನ ಕೊರಿಯೋಗ್ರಾಫರ್ ಜೊತೆಗೆ ನೀವು ಕೆಲಸ ಮಾಡ್ತಾ ಇದ್ದೀರ ಅಂದರೆ, ಸೊ ಅದರಲ್ಲೊಂದು ಡಾನ್ಸ್ ಇದೆ. ಇಡೀ ಭಾರತ ಮಾತ್ರ ಅಲ್ಲ, ಹೊರಗಿನ ದೇಶದವರು ಕೂಡ ಅದನ್ನು ಮಾಡೋದಕ್ಕೆ ಪ್ರಯತ್ನ ಪಟ್ಟಿದ್ದಾರೆ. ನಾವು ಕೂಡ ಒಂದು ಟ್ರೈ ಮಾಡೋಣ ಅಂತ ಅಷ್ಟೇ, ಓಕೆನಾ? ಆ್ಯಕ್ಚುಲಿ ಆ ಸಾಂಗಿಗೆ ಒಂದು 1000 ಆಪ್ಷನ್ಸ್ ಹಾಕಿದ್ವಿ. ಆ್ಯಕ್ಚುಲಿ 1000 ಆಪ್ಷನ್ ಇತ್ತು, ಅದರಲ್ಲಿ ಸೆಲೆಕ್ಟೆಡ್ 2-3 ಆ ಥರ. ಆ್ಯಕ್ಚುಲಿ 1 ಮಂತ್ ರಿಹರ್ಸಲ್ ಅದಕ್ಕೆ. ನಮ್ಮ ಕೊರಿಯೋಗ್ರಾಫರ್ಸ್ಗೆಲ್ಲ 1 ಮಂತ್ ಎಲ್ಲ ಬೇಡವೇ ಬೇಡ, ಒಂದೇ ಒಂದು ನಿಮಿಷ ಸಾಕು. పొలం గట్టు కొమ్ములోన పోట్ల గిత్త దూకినట్టు పొలేరమ్మ జాతరలో పోతరాజు ఊగినట్టు కిర్రు చెప్పులేసుకొని కర్ర సాము చేసినట్టు మర్రి సొట్టు నీడలోన కుర్ర గుంపు కూడినట్టు ఎర్ర జొన్న రొట్టెలోన మిరప తొక్కు కలిపినట్టు నా పాట చూడు, నా పాట చూడు, నా పాట చూడు, నాటు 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 వీర నాటు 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 కూర నాటు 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 పచ్చిమిరపలాగా పిచ్చనాటు నాటు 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 విచ్చు కత్తిలాగా వెర్రి నాటు. ವೆಲ್, ಇದೇ ಖುಷಿಯಲ್ಲಿ ಈ ಒಂದು ಎಪಿಸೋಡ್ನ ನಾವು ಮುಗಿಸ್ತಾ ಇದ್ದೀವಿ. ನಮ್ಮ ಜಡ್ಜಸ್ಗಳಿಗೆ ಧನ್ಯವಾದಗಳನ್ನ ತಿಳಿಸ್ತಾ ಇದ್ದೀವಿ. ಸೂಪರ್ಬ್ ಆಗಿ ಈ ಚಾಲೆಂಜ್ನ ತಾವು ರಿಸೀವ್ ಮಾಡಿ ಅದನ್ನು ನಾವು ಹೇಳಿದ ಹಾಗೇ ಒನ್ ಟೇಕಲ್ಲಿ ಮುಗಿಸುವಂಥ ಆರ್ಟಿಸ್ಟ್ಗಳು ನೀವು. Superb and amazing, and thank you so much Neetu ma'am, ಈ ವೇದಿಕೆಗೆ ಬಂದು ಈ ಒಂದು ಡಾನ್ಸ್ನ ಮಾಡಿ ಅದ್ರ ಜೊತೆಗೆ ನಮ್ಮ ಜೊತೆಗೆ ಸಮಯ ಕಳೆದಿದ್ದಕ್ಕೆ. ಆ್ಯಂಡ್ ಇದನ್ನು ನಾವು ಮಿಸ್ ಮಾಡಿದ್ರೂ ಕೂಡ ಮುಂದಿನ ಎಪಿಸೋಡಲ್ಲಿ ಇನ್ನಷ್ಟು ಸುಂದರ ಪರ್ಫಾರ್ಮೆನ್ಸ್ಗಳನ್ನು ನೋಡ್ತೀವಿ. ಅಲ್ಲಿವರೆಗೂ ನಮ್ಮ ವೀಕ್ಷಕರು ಏನು ಮಾಡಬೇಕು? ನೋಡ್ತಾ ಇರಿ ಆ್ಯಂಡ್ ಕಾಯ್ತಾ ಇರಿ dance mummy dance season 6. This This program is brought you by Sun Premium refined sunflower oil, powered by Citadel Developers and Amrit Noni, ಆರೋಗ್ಯದ ಭರವಸೆ. Co sponsored by Janapriya rice, Calci Bright toothpaste and toothbrush, Love Mark beauty soap, Satyanath Stores, Abharana timeless jewellery, Bangalore, Aruna Masala, taste and trust since 1980, McCoy, a promise of happiness, Manasa amusement park, KT specialty, Bhargav Enterprises, the Raymond shop, Shashi soap, Shashi ಇದ್ದಲ್ಲಿ ಕೊಳೆಯ ಮಾತೆಲ್ಲಿ, Birth Beyond, Unity Hospital, Baby Cop Pravahi Quad, makeup partner B Plus, wardrobe partner Costume.